ವೀಕ್ಷಕರೇ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಒಂದು ಸಾಧಕನ ಬಗ್ಗೆ ನಾನು ಮಾತನಾಡ್ತಾ ಇದ್ದೇನೆ. ನಿಜವಾಗ್ಲೂ ಕೂಡ ಹೆಮ್ಮೆ ಆಗುತ್ತೆ. ಸಾಧಕ ಅಂತ ಹೇಳಿದ್ರೆ ಅಂತಿಂತ ಸಾಧಕ ಅಲ್ಲ, ನಮ್ಮ ಮಂಗಳೂರಿನ ನಮ್ಮ ಕರಾವಳಿ ಭಾಗದ ಹೆಮ್ಮೆಯ ಸಾಧಕ. ಕಾರ್ಕಳ ಅನ್ನುವಂತಹ ನಮ್ಮ ಊರೇನಿದೆ, ಆ ಊರಿನಲ್ಲಿರುವಂತಹ ಪುಟ್ಟ ಹಳ್ಳಿ, ಒಂದು ಗ್ರಾಮದಲ್ಲಿದ್ದಂತಹ ಕನಸು ಕಂಡಂತಹ ಹುಡುಗ ಇದೀಗ ರಾಷ್ಟ್ರ ಮಟ್ಟದಲ್ಲಿ ಹೆಸರುವಾಸಿಯಾಗಿದ್ದಾನೆ. ಅದ್ಭುತವಾಗಿರುವಂತಹ ಸಾಧಕರಾಗಿ ಹೊರಹೊಮ್ಮಿದ್ದಾರೆ. ನಮ್ಮ ತುಳುನಾಡಿನ ಹೆಮ್ಮೆ ಅನ್ನುವಂಥದ್ದು ಹೇಳ್ಬೋದು ಈ ಸಾಧಕರನ್ನ. ನಿಜವಾಗ್ಲೂ ಕೂಡ ಹೆಮ್ಮೆ ಆಗುತ್ತೆ. ಅನೇಕ ಜನರು ಹೇಳ್ತಾರೆ, ಇಸ್ ಇಟ್ ಪಾಸಿಬಲ್ ಅನ್ನುವಂತಹ ಪ್ರಶ್ನೆಯನ್ನ ಕೇಳ್ತಾರೆ. ಎಸ್, ಪಾಸಿಬಲ್ ಅನ್ನುವಂಥದ್ದು ಈ ವ್ಯಕ್ತಿ ಮಾಡಿ ತೋರಿಸಿದ್ದಾರೆ. ಅಂದ್ರೆ ಅನೇಕ ಜನರು ಹೇಳ್ತಾರೆ, ಅನೇಕ ಯುವಕರನ್ನು ನಾವು ಸಮಾಜದಲ್ಲಿ ನೋಡ್ತೇವೆ, ಈ ಒಂದು ವೃತ್ತಿ ಬದುಕಿನಿಂದ ದೂರ ಹೋಗಿ, ಅಂದ್ರೆ ಅವರ ಕುಲಕಸಬು ಆಗಿರುತ್ತೆ, ಇದರಿಂದ ಅವರು ದೂರ ಹೋಗಿ ಅವರವರ ಜೀವನವನ್ನ ಇನ್ಯಾವುದೋ ಸಾಫ್ಟ್ವೇರ್ ಕಂಪನಿಗಳಲ್ಲಿ ಅಥವಾ ಇನ್ಯಾವುದೋ ವೃತ್ತಿಪರತೆ ಇರುವಂತಹ ಒಂದು ಉದ್ಯೋಗಗಳಲ್ಲಿ ತೊಡಗಿಸಿಕೊಳ್ತಾರೆ. ಆದರೆ ಇವರು ತಮ್ಮ ಕುಲಕಸಬು ಏನಿದೆ ಆ ಕುಲಕಸಬಿಗೆ ಬೆಲೆ ಕೊಟ್ಟು ಇದೀಗ ಯಶಸ್ಸಿನ ಉತ್ತುಂಗದಲ್ಲಿ ಸಾಧಕರಾಗಿದ್ದಾರೆ. ಶ್ರದ್ಧೆ, ಪರಿಶ್ರಮ, ಪ್ರಾಮಾಣಿಕತೆಯಿಂದ ನಿಜವಾಗ್ಲೂ ಕೂಡ ಹೆಮ್ಮೆ ಯುವಕರಿಗೆ ಇವರು ಸ್ಫೂರ್ತಿಯೂ ಕೂಡ ಹೌದು. ಹಾಗಾಗಿ 4-5 ಯುವಕರಿಗಾದರೂ ಸಹಾಯ ಆಗಲಿ, ಅವರಿಗೆ ಸ್ಫೂರ್ತಿಯ ಚಿಲುಮೆ ಆಗಲಿ ಅನ್ನುವಂಥ ದೃಷ್ಟಿಯಲ್ಲಿ ಇವತ್ತಿನ ವಿಶೇಷ ಕಾರ್ಯಕ್ರಮ ಸ್ಟೈಲಿಶ್ ಸ್ಟಾರ್ ಶಿವರಾಮ ಭಂಡಾರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲ್ಯಾನ್. ಯಶ್ ಸ್ಟೈಲಿಶ್ ಸ್ಟಾರ್ ಅನ್ನುವಂತಹ ಹೆಸರನ್ನ ನಾವು ಕೊಟ್ಟಿದ್ದೇವೆ. ಡಾಕ್ಟರ್ ಶಿವರಾಮ್ ಭಂಡಾರಿ. ಎಸ್, ಸ್ಟೈಲಿಶ್ ಸ್ಟಾರ್ ಇದೆ, ಡಾಕ್ಟರ್ ಶಿವರಾಮ ಭಂಡಾರಿ ಇದೆ. ಇವರು ವೈದ್ಯರಾಗಿ ಸ್ಟೈಲಿಶ್ ಸ್ಟಾರ್ ಆಗಿದ್ದಾರೆ ಅಂತ ಅಂದ್ಕೊಂಡ್ರೆ ರಾಂಗ್. ಯಾಕಂದ್ರೆ ಇವರು ಡಾಕ್ಟರೇಟ್ ಪದವಿಯನ್ನು ಪಡೆದಿರುವಂಥದ್ದು ಇವರ ಅದ್ಭುತವಾಗಿರುವಂತಹ ಕೇಶ ವಿನ್ಯಾಸಕ್ಕೋಸ್ಕರ. ಭಾರತದಲ್ಲಿ ಪ್ರಪ್ರಥಮ ಭಾರತೀಯ ಇವರು ಡಾಕ್ಟರೇಟ್ ಅವಾರ್ಡ್ ಅನ್ನು ಪಡೆದಿರುವಂತಹ ಕೇಶ ವಿನ್ಯಾಸಗಾರರು. ನಿಜವಾಗ್ಲೂ ಕೂಡ ಹೆಮ್ಮೆಯಾಗುತ್ತೆ. ಇಂತಹ ಹಲವಾರು ಪ್ರಶಸ್ತಿಗಳನ್ನ, ಅದ್ಭುತ ಪ್ರಶಸ್ತಿಗಳನ್ನ ಇವರು ಪಡೆದಿದ್ದಾರೆ. ಜೊತೆಗೆ ಇವರ ಬಗ್ಗೆ ಹೆಮ್ಮೆ ಆಗುವಂಥದ್ದು ನಾವು ಚಲನಚಿತ್ರಗಳಲ್ಲಿ ನೋಡ್ತಾ ಇರ್ತೇವೆ. ಬಾಲಿವುಡ್ ಸೆಲೆಬ್ರಿಟಿಗಳನ್ನ, ರಾಜಕಾರಣಿಗಳನ್ನ, ಇವರೆಲ್ಲರ ಪಾಲಿನ ಸೆಲೆಬ್ರಿಟಿ ಇವರು, ಇವರೆಲ್ಲರ ಪಾಲಿನ ಸ್ಟೈಲಿಶ್ ಸ್ಟಾರ್ ಇವರು. ಅವರನ್ನ ಅತ್ಯದ್ಭುತವಾಗಿ ನೋಡಬೇಕು, ಕಾಣಬೇಕು ಅಂತ ಹೇಳಿದ್ರೆ ಅದರ ಹಿಂದಿರುವಂತಹ ಶಕ್ತಿ ಈ ವ್ಯಕ್ತಿ. ನಿಜವಾಗ್ಲೂ ಕೂಡ ಹೆಮ್ಮೆ ಆಗುತ್ತೆ. ನಮ್ಮ ತುಳುನಾಡಿನವರು ಇವರು ಅಂತ ಹೇಳಲಿಕ್ಕೆ. ಯಾರವರು, ಏನ್ ಮಾಡಿದ್ದಾರೆ, ಕಂಪ್ಲೀಟ್ ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಬನ್ನಿ. ಕೇಶ ವಿನ್ಯಾಸ ಕ್ಷೇತ್ರದ ಅಂತಾರಾಷ್ಟ್ರೀಯ ಮಟ್ಟದ ಅಪ್ರತಿಮ ಸಾಧಕ. ಕೇಶ ವಿನ್ಯಾಸ ಕ್ಷೇತ್ರದಲ್ಲಿ ಡಾಕ್ಟರೇಟ್ ಪದವಿ ಪಡೆದ ಪ್ರಥಮ ಭಾರತೀಯ. ಕಾರ್ಕಳ ಅತ್ತೂರು ಗ್ರಾಮದ ಹಳ್ಳಿ ಹುಡುಗನೋರ್ವನ ಸಾಧನೆಯ ಯಶೋಗಾಥೆ ಇದು. ತನ್ನ ಸಮುದಾಯದ ಕುಲಕಸುಬು ಕೇಶಛೇದನವನ್ನೇ ವೃತ್ತಿನಿಷ್ಠೆಯಿಂದ ನಿರ್ವಹಿಸಿ ಸಾಧಕರಾದ ಶಿವರಾಮ ಭಂಡಾರಿಯವರಿಗೆ ಈಗ 58ರ ಪ್ರಾಯ. ಅವರು ಕೇಶ ವಿನ್ಯಾಸ ಕ್ಷೇತ್ರದಲ್ಲಿ ಮಾಡಿದ ಸಾಧನೆ ಬೆರಗುಗೊಳಿಸುವಂಥದ್ದು. ಕಾರ್ಕಳದ ಅತ್ತೂರಿನ ಸಮೀಪದ ನಾಗೋಲಿ ಎಂಬ ಪುಟ್ಟ ಹಳ್ಳಿಯಲ್ಲಿ ಜನಿಸಿದ ಬಡ ನಾಪಿತ ಸಮಾಜಕ್ಕೆ ಸೇರಿದ ವಾಮನಾಕಾರದ ಬಾಲಕರಾಗಿದ್ರು. ಬಡತನ ಮತ್ತು ದುರ್ದೈವದ ಶಿಕಾರಿಯಾಗಿ ಬಾಲ್ಯವನ್ನ ಕಳೆದರು. 5ನೇ ತರಗತಿಯವರೆಗೆ ಮಾತ್ರ ಅಭ್ಯಾಸ ಮಾಡಿದ ಅವರು ಎಳಮೆಯಲ್ಲಿಯೇ ಕೇಶಕರ್ತನ ವೃತ್ತಿಯನ್ನ ಪ್ರಾರಂಭಿಸಿದ್ರು. ಪ್ರತಿಭೆ, ಪರಿಶ್ರಮ, ಮಹತ್ವಾಕಾಂಕ್ಷೆಯಿಂದ ತ್ರಿವಿಕ್ರಮನಾಗಿ ಬೆಳೆದ ಭಂಡಾರಿ. ಪ್ರತಿಭೆ, ಪರಿಶ್ರಮ, ಮಹತ್ವಾಕಾಂಕ್ಷೆಯ ಬೆಂಬಲದಿಂದ ತ್ರಿವಿಕ್ರಮನಾಗಿ ಬೆಳೆದರು. ರಾಷ್ಟ್ರೀಯ ಹಾಗೂ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಹೆಸರು ಗಳಿಸಿದ್ರು. ರೆಪಿಡಿಕ್ಸ್ ಓದಿ ಇಂಗ್ಲಿಷ್ನಲ್ಲಿ ಮಾತನಾಡಲು ಕಲಿತರು. ಹಲವಾರು ಭಾಷೆಗಳನ್ನ ಸುಲಲಿತವಾಗಿ ಮಾತನಾಡಲು ಕಲಿತರು. ಬಾಲಿವುಡ್ನಲ್ಲಿಯೂ ಬಹು ಬೇಡಿಕೆಯ ವ್ಯಕ್ತಿಯಾದರು. ವಿದೇಶಗಳಲ್ಲಿ ತರಬೇತಿ ಪಡೆದರು. ತನ್ನ ಕ್ಷೇತ್ರದಲ್ಲಿ ಡಾಕ್ಟರೇಟ್ ಪದವಿಯನ್ನ ಗಳಿಸಿದ ಪ್ರಥಮ ಭಾರತೀಯನಾದರು. ಕೇಶ ವಿನ್ಯಾಸಕರಾಗಿ, ಬೋಧಕರಾಗಿ, ಉದ್ಯಮಿಯಾಗಿ ಯಶಸ್ಸು. ಜೀವನದ ಸಂಗ್ರಾಮದಲ್ಲಿ ಶಿವರಾಮ ಅವರಷ್ಟು ಕಷ್ಟ ಅನುಭವಿಸಿದವರು ವಿರಳ.
ಕೇಶ ವಿನ್ಯಾಸಕರಾಗಿ, ಬೋಧಕರಾಗಿ, ಉದ್ಯಮಿಯಾಗಿ ಲಕ್ಷ್ಮಿಯನ್ನ ಒಲಿಸಿಕೊಂಡ್ರು. ವೃದ್ಧಾಶ್ರಮಗಳಿಗೆ, ಬಡ ಮಕ್ಕಳಿಗೆ, ಧಾರ್ಮಿಕ ಸಂಘ ಸಂಸ್ಥೆಗಳಿಗೆ ಉದಾರವಾಗಿ ದಾನ ನೀಡುತ್ತಾ ಬಂದಿದ್ದಾರೆ. ಉಪಕಾರ ಮಾಡಿದವರನ್ನ ಇವರು ಮರೆತಿಲ್ಲ. ಪೀಡೆ ಕೊಟ್ಟವರ ಬಗ್ಗೆ ಇವರಿಗೆ ದ್ವೇಷವಿಲ್ಲ. ಅವರನ್ನೆಲ್ಲ ಕ್ಷಮಿಸಿದ್ದಾರೆ. ಅವಕಾಶ ದೊರೆಯದ, ನಿರುದ್ಯೋಗದಿಂದ ಬಳಲುವ ಯುವಕರಿಗೆ ಅವರ ಜೀವನಗಾಥೆ ಸ್ಫೂರ್ತಿಯನ್ನ ನೀಡೋದ್ರಲ್ಲಿ ಸಂಶಯವಿಲ್ಲ. ಶ್ರೀಮತಿ ಜಯಶ್ರೀ ಶೆಟ್ಟಿಯವರು ಶಿವರಾಮ ಭಂಡಾರಿಯವರ ಜೀವನಗಾಥೆಯನ್ನ ಸ್ಟೈಲಿಂಗ್ ಎಟ್ ದ ಟಾಪ್ ಎಂಬುದಾಗಿ ಮೊದಲು ಆಂಗ್ಲ ಭಾಷೆಯಲ್ಲಿ ಬರೆದಿದ್ರು. ಆ ಗ್ರಂಥ ಬಿಡುಗಡೆ ಹಿಂದಿ ಚಿತ್ರ ಪ್ರಪಂಚದಲ್ಲೇ ನಟ ಸಾರ್ವಭೌಮನೆಂದೇ ಪ್ರಸಿದ್ಧನಾದ ಅಮಿತಾಬ್ ಬಚ್ಚನ್ ಅವರ ಮನೆಯಲ್ಲಿ ನಡೆಯಿತು. ಕನ್ನಡ ಅನುವಾದದ ಬಿಡುಗಡೆಯನ್ನ ಧರ್ಮಸ್ಥಳದ ಪೂಜ್ಯ ವೀರೇಂದ್ರ ಹೆಗಡೆಯವರು ಮಾಡಿದ್ರು. ಇದರ ಮುಂಬೈ ಬಿಡುಗಡೆಯನ್ನ ಕನ್ನಡ ಅಧ್ಯಯನ ವಿಭಾಗ, ಮುಂಬೈ ವಿಶ್ವವಿದ್ಯಾಲಯ, ಕಲೀನಾ ಕ್ಯಾಂಪಸ್, ಸಂತಾ ಕ್ರೂಜಲ್ಲಿ ವೈಭವಪೂರ್ಣವಾಗಿ ನಡೆಯಿತು. ಇದರ ಮರಾಠಿ ಅನುವಾದದ ಬಿಡುಗಡೆ ಮಹಾರಾಷ್ಟ್ರ ಸರ್ಕಾರದ ಸಚಿವ ಆದಿತ್ಯ ಠಾಕ್ರೆ ಅವರು ಮುಂಬೈಯಲ್ಲಿ ಮಾಡಿದ್ರು. ಪ್ರಖ್ಯಾತ ರಾಜಕಾರಣಿಗಳು, ಬಾಲಿವುಡ್ ಸೆಲೆಬ್ರಿಟಿಗಳ ಸ್ಟೈಲಿಶ್ ಸ್ಟಾರ್. 2001ರಲ್ಲಿ ಒಬ್ಬ ಗ್ರಾಹಕನ ಕೇಶ ವಿನ್ಯಾಸವನ್ನ ಶಿವರಾಮ ವಿಲಕ್ಷಣವಾಗಿ ಮಾಡಿದ್ದನ್ನ ಕಂಡು ಅವರ ಪ್ರಥಮ ಸಂದರ್ಶನ ಬರೆಯಲು ಜಯಶ್ರೀ ಅವರನ್ನ ಭೇಟಿ ಮಾಡಿದ್ರು. ಆ ಸಮಯದಲ್ಲಿ ದೇಶ ಅದೊಂದು ಯುದ್ಧಾಸ್ತ್ರದ ವಹಿವಾಟಿನಲ್ಲಿ ಓಲಾಡ್ತಾ ಇತ್ತು. ಇದಕ್ಕೆ ಕಾರಣವಾದ ಮಾಧ್ಯಮದ ಮನೆಯವರು ಹೊರಡಿಸಿದ ಚಿಹ್ನೆಯೊಂದನ್ನ ಶಿವರಾಮ ತನ್ನ ಗಿರಾಕಿಯ ತಲೆಯಲ್ಲಿ ಕೆತ್ತುವ ಸನ್ನಾಹವನ್ನ ಮಾಡಿದ್ರು. ಈ ಸಾಹಸ ಕಾರ್ಯ ರೈಟರ್ ನ್ಯೂಸ್ ವಾಯರ್ ಸಂಸ್ಥೆ ಸುದ್ದಿಯಾಗಿ ಪ್ರಕಟಿಸಿದಾಗ ಅದೊಂದು ಜಾಗತಿಕ ಮಟ್ಟದ ಪ್ರಚಾರವನ್ನ ಪಡೆಯಿತು. ಮಧ್ಯಪೂರ್ವ ದೇಶಗಳಲ್ಲಿನ ಗಿರಾಕಿಗಳು ಕೂಡ ಅವರನ್ನ ತುರ್ತಾಗಿ ಸಂಪರ್ಕಿಸಿದ್ರು. ಬಳಿಕ ಅವರ ವಿನ್ಯಾಸಗಳು ಮುಖ್ಯವಾಗಿ ದೈನಂದಿನ ವಾರ್ತೆಗಳಿಗೆ ಸಂಬಂಧಪಟ್ಟ ಕ್ರಿಕೆಟ್ ಮತ್ತು ಫುಟ್ಬಾಲ್ ಮ್ಯಾಚ್ಗಳಿಗೆ ಸಂಬಂಧಿಸಿದ, ಚುನಾವಣೆ ಮತ್ತು ಸಿನಿಮಾ ತಾರೆಯರ ಸುದ್ದಿಗಳಿಗೆ ಸಂಬಂಧಪಟ್ಟ ಭಾವಚಿತ್ರಗಳು ಮತ್ತು ಸೌಂದರ್ಯ ಸ್ಪರ್ಧೆಗಳೂ ಸೇರಿದಂತೆ ಪ್ರಚಾರವನ್ನ ಗಿಟ್ಟಿಸತೊಡಗಿದ್ವು. ಅವರ ಸಲೂನ್ಗಳ ಎದುರುಗಡೆಯ ಕ್ಯೂಗಳೇ ಅವರ ಪ್ರತಿಭೆಯನ್ನ ಕೊಂಡಾಡುವ ದ್ಯೋತಕವಾಗಿದ್ವು. ಗಿರಾಕಿಗಳು ಅವರಿಂದ ತರಾವರಿಯ ವಿಲಕ್ಷಣ ವಿನ್ಯಾಸಗಳನ್ನ ಮಾಡಿಸಿಕೊಳ್ಳಲು ತುದಿಗಾಲ ಮೇಲೆ ನಿಂತಿದ್ರು. ಶಿವರಾಮ ಅವರ ಖ್ಯಾತಿ ಬೆಳೆಯಿತು. ಜಯಶ್ರೀ ಅವರು ಅವರ ಜೀವನಗಾಥೆ ಬರೆದ್ರು. ಇತ್ತೀಚಿನ ಅವರ ಶಿವಾಜ್ ಸಮೂಹ ಸಂಸ್ಥೆಗಳಿಗೆ ಹೊಸ ಸೇರ್ಪಡೆ. ಶಿವಾಜ್ ಸಲ್ಯೂಟ್ ದೇಶದ ಸೈನಿಕರಿಗೆ ಗೌರವದ ಸಂಕೇತವಾಗಿ ಇತ್ತೀಚೆಗೆ ಉದ್ಘಾಟನೆಗೊಂಡಿದೆ. ಒಂದು ಸ್ಟಾರ್ ಸಲೂನ್ ಸೈನಿಕರಿಗೆ ಗೌರವ ಕೊಡುವ ಕಾನ್ಸೆಪ್ಟ್ನಲ್ಲಿ ಪ್ರಾರಂಭಗೊಂಡಿರೋದು ಇದು ದೇಶದಲ್ಲಿಯೇ ಪ್ರಥಮ. ಎಸ್, ನೋಡ್ಕೊಂಡು ಬಂದ್ರಲ್ಲ, ಇದು ವಿಶೇಷ, ನಿಜವಾಗ್ಲೂ ಕೂಡ ವಿಶೇಷ. ಯಾಕಂದ್ರೆ ಇದೆಲ್ಲವೂ ನೋಡಿದಾಗ ಬಾಲಿವುಡ್ನ ಅಜಾನುಬಾಹು ಅತ್ಯದ್ಭುತವಾಗಿರುವಂತಹ ಸೆಲೆಬ್ರಿಟಿಗಳು ಇರಲಿದ್ದಾರೆ ಅಂತ ಬಂದಾಗ ಇವರನ್ನ ತುಂಬಾನೇ ಶ್ರೀಮಂತವಾಗಿರುವಂತಹ ಫ್ಯಾಮಿಲಿಯಿಂದ ಬಂದಿರ್ತಾರೆ, ತುಂಬ ಚೆನ್ನಾಗಿ ಕಲ್ತಿರ್ತಾರೆ ಅಂತ ಬಂದಾಗ ಇಲ್ಲ, ಅತ್ಯಂತ ಬಡತನದ, ಕಡು ಬಡತನದ ಫ್ಯಾಮಿಲಿಯಿಂದ ಬಂದವರು, ಸತತ ಪರಿಶ್ರಮ ಶ್ರದ್ಧೆಯಿಂದ ಮೇಲೆ ಬಂದವರು. ಜೊತೆಗೆ ಇವರು ಓದಿರುವಂಥದ್ದು ಕೇವಲ 5ನೇ ಕ್ಲಾಸ್ ಓದಿರ್ತಾರೆ. ಅದೇ ರೀತಿ ಕನ್ನಡ ಮೀಡಿಯಮಲ್ಲಿ ಯಾರು ಮೂಗು ಮುರಿತಾರೆ ನೋಡಿ, ಕನ್ನಡ ಮೀಡಿಯಮಲ್ಲಿ ಓದಿ ಏನು ಮಾಡ್ಲಿಕ್ಕೆ ಆಗಲ್ಲ ಅನ್ನುವಂಥದ್ದು, ಅಂತಹ ಕನ್ನಡ ಮೀಡಿಯಮಲ್ಲಿ ಕಲಿತು ಇದೀಗ ರಾಷ್ಟ್ರ ಮಟ್ಟದಲ್ಲಿ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಮಾನ್ಯತೆಯನ್ನು ಪಡೆದಿದ್ದಾರೆ. ಅವರು ನಮ್ಮ ತುಳುವರು, ನಮ್ಮ ತುಳುನಾಡಿನವರು, ನಮ್ಮ ಕಾರ್ಕಳದವರು ಹೇಳಲಿಕ್ಕೆ ನಿಜವಾಗ್ಲೂ ಕೂಡ ಹೆಮ್ಮೆಯಾಗುತ್ತೆ. ಎಸ್, ನಮ್ಮ ಜೊತೆ ಇದ್ದಾರೆ ಡಾಕ್ಟರ್ ಶಿವರಾಮ ಭಂಡಾರಿ ಅವರು. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್, ವೆಲ್ಕಮ್ ಟು ಮೈ ಶೋ ಸರ್. ನಮಸ್ತೆ ಸರ್, ಹೇಗಿದ್ರೆ ಸರ್? ಆರಾಮ್ ಸರ್. ಹೆಮ್ಮೆ ಆಗುತ್ತೆ ಸರ್. ಎರಡ ತುಳುಟು ಪಾತ್ರ ಗನಾದತೆ ನಿಜವಲ್ಲ, ಬಾರಿ ಹಿಂಗ್ ನಮ್ಮ ತುಳುನಾಡಿಗೆ ಪುಗಾರ್ತೆ ಕನತಿನಾರ ಇರು ಬಾರಿ ಖುಷಿ ಆಪುಂಡು ಸರ್. ಕೇನಾಗ ಇಸ್ ಇಟ್ ಪಾಸಿಬಲ್ ಪನ್ಪಂಚಿನ ಪ್ರಶ್ನೆ ಯಾನ್ ಫಸ್ಟ್ ಇರ್ನ ಸ್ಟೋರಿ ಕೇನಾಗನೆ ಇಸ್ ಇಟ್ ಪಾಸಿಬಲ್ ಪನ್ಪಂಚಿನ ಪ್ರಶ್ನೆ ಎನ್ನ ಅವ್ರು ಏನ್ ಇತ್ತಿನ ಪನ್ಪಂಚಿನ ಹುಡುಗನ ಪಾತ್ರ ಅಥವಾ ಮಾತೇರ್ನಲ್ಲ ಪಾತ್ರ ದಾದ ಪನ್ಪಡ ಸರ್. ಫಸ್ಟ್ ರಿಯಾಕ್ಷನ್ ಬಂಗ ಅವೇ ಪಾಸಿಟಿವ್ ನಮ್ಮ ಇಡಮುಟ ಕಾಣತ್ತಂದ್ರೆ ಅತ್ತೆ ಕಿನ್ನೋಡು ಬೈದಿನ ಬಂಗ ನಮ್ಮ ಎದುರು ಆವಂತಿನ ನಮ್ಮ ತೂತಿನ ನಮ್ಮ ಆಟ ನಮ್ಮ ದಾಲ ಪಾತ್ರ ಅವಂತ ನಮ್ಮ ಮೂಕ ಪ್ರೇಕ್ಷರ ಆದಿತ್ತ ಏನ ಪಪ್ಪ ಏನ 3 ವರ್ಷ ಪ್ರಾಡ್ತಿ ಹಿರಿಯರು ಪನ ಏನು ಪುಡ್ದಿನಿ ಹತ್ತು ನಾಗೋಲಿಡು ಬೊಕ್ಕ ಪಪ್ಪ ಒಂದೇ ಉದ್ಯೋಗ ಮತ್ತಂತೇರು ಬೊಂಬಾಯಿಡು ಬೊಕ್ಕ ಲೆತುಂಪೋರ್ಗೆ ಏನಾನು
బొక్క అవులు పైన కొంచెం కూడా పొండు బాల ల్యాండ్ బొక్క పప్ప ఏమైనా 3 ವರ್ಷ ಪ್ರೈವೇಟ್ ಥಿಯರಿಯರ್ ಬೊಕ್ಕ ಎಂಕಲೆ ಪನ್ನಗ ಅದಾಗ ಎಂಕಲ ಸಮಾಜದಗಳು ನೆರೆಕೆರೆತಗಳು ಸೇರ್ದು ಆ ಟೈಮ್ ಒಟ್ಟು 358 ರೂಪಾಯಿ ಅಮ್ಮನ ಕೈಟ್ ಕೊರ್ದಿತ್ತೇರಕ್ಕೆ ಓಕೆ ಬೊಕ್ಕ ಮೂಲ ಬತ್ತಿನ ಒಕ್ಕ ಮೂಲು ಪನ ಏನು ಅಮ್ಮನ ಪಪ್ಪ ಅಮ್ಮ ತೀರ್ದಿತ್ತೇರು ಪಪ್ಪನ ಅಮ್ಮ ಪಪ್ಪ ನಡೆ ಪೊರೇನ ಅಮ್ಮಗೆ ಇಷ್ಟ ಇದ್ದಜಿ ದೇಪನ ಆರ್ದು ದುಂಬುಲ ಅವ್ರು ಮಂಗ ಬತ್ತಿತ್ತೇರು ಅರೆ ಇಷ್ಟ ಇದ್ದಜಿ ಬೊಕ್ಕ ಅಮ್ಮನ ಪಲೇನವ್ರು ಅಂತೀರು ಅದಾಗ ಎಂಕು ಒಂದೊಂದು ಗೊತ್ತಾ ಅಂತುಂಡು ಪಣ ನಾವು ಎಂಕುಲು ಅದಾಗ ಅವಳು ಬೋಜಾದಿತ್ತು ಒಂದು ಅಗಲೆಗೆ ಎಂಕುಲು ಪಣ ಎತ್ ಪಂಡಲ ಬೋಜದಲಕ್ಕೆ ಎತ್ತ ಓಕೆ ಅವಳು ಇಷ್ಟ ಆಯ್ಜಿ ಬೊಕ್ಕ ಕೂಡ ಗಿಂಜಮ್ಮ ನಡೆ ಪೋಂಡು ಅವಲ್ಲ ಎಂಗ್ಲು ಬೋಜಾದಿತ್ತ ಪನ ಕರ ಉನುಪ್ಪು ಮಲ್ಪನ ಕರ ಕೈಲಿ ಪಿದಕ್ಕೇರು ಪಿದಕ್ಕದು ಅವಳು ತಾರದ ಮುದೆಲ್ಡು ಮೂಜಿ ಕಲ್ಲು ಬಡ್ದು ಗಂಜಿ ಮಲ್ತ ಐಕಲ ಅವೆಲ್ಲ ತಿಂಡಬಲ್ಲಿ ಒಂದು ಸಾಬೂನು ಪಾಡಿಯರು ಬೊಕ್ಕ ಎಂಕುಲು ಅದಾಗ ಏರ್ಲ ಎಂಕಲಿಗೆ ಎನ್ಕಲ ಪನ್ಪಿನ ದಾಲ ಇತ್ತಜಿ ಒಂಜಿ ಕರ್ಮಿನ ಬಾಯಿ ಪಂದಿತ್ತೇರು ಅಲ್ಪ ನಾಲೈನಲ್ಲಿ ಇರ್ಬೋಡ್ದು ಆರು ಬೊಕ್ಕ ಇನ್ವೈಟ್ ಮಲ್ತೇರು ಪನ್ನ ನಿಕುಲು ಇಡೆ ಬಲ್ಲೆ ಎಂಕಲ್ ಉಂತಲೆ ಅವನ್ನ ಅವಳು ಎಂಕುಲು ಕೊಟ್ಟೆ ಬಂದ ಅವಳು ಎಂಕುಲು ಉಂತ್ಯ ಪನ್ನ ಇಂಕ ಮತ್ತೆ ಗೊತ್ತಾ ಅಂತುಂಡು ಅಮ್ಮಲ ಮಸ್ತ್ ಬಂಗ ಬರಂತೇರು ಅಣ್ಣ ಕಾಲಕ್ರಮೇಣ ಬೊಕ್ಕ ಏನ ಪಪ್ಪನ ಮೆಗ್ಗಿ ನನ್ನ ಗಟ್ಟಾಲೆ ತುಂಬೋಯರು ಎಲೆ ಮಾಡಲು ಬಂದ ಜಾಗಡ್ ಓಕೆ ಅವಲ್ಲ ಮಸ್ತ್ ಬಂಗನೆ ಆ ಬಂಗ ಬನ ಆ ಬೈತನ ಬಂಗಡಸದು ನಮ್ಮ ಇನ್ನಕ್ಕೆ ಇಂಚ ಉಲ್ಲ ನೇನು ಏನು ನಿಜ ಕಷ್ಟ ದೇಪನಗ ಅವು ಅವು ನಂಗೆ ತೋಜ ಉಂಡು ನಿಜ ನಿನ್ನ ಕಷ್ಟದ ಬದುಕು ತೋಜ ಪನ ಅವೇ ನಮ್ಮನ್ನು ಪನ ಬೊಕ್ಕ ಹಾರ್ಡ್ ವರ್ಕ್ ಭಾರಿ ಹಾರ್ಡ್ ವರ್ಕ್ ನಮ್ಮ ಅವ್ರು ಒಲ್ಲ ಬೇಲೆ ಮಲ್ತೊಂತ ಒಂದು ನಮ್ಮನ್ಪಿನ ಒಂಜಿ ಪಾಸಿಟಿವ್ಲಿ ನಮ್ಮ ಪನ ಅರಂಟದ ರಾಧ್ಯ ನಮ್ಮ ಬೇಲೆ ಮಲ್ತಂತ ಒಂಜಿ ತೋಜಂಡ ನಮ್ಮ ಮಸ್ತ್ ಮಲ್ತಂತ ಪನ ನಮ್ಮ ಎಪ್ಪಲ ಒಲ್ಲ ವಿದೌಟ್ ಸ್ಯಾಲ್ರಿ ಖಾಲಿ ವರ್ಷಗೊಂಜಿ ಪನ ನಂಗೆ ಬಂಜಿ ತಿಂದ ತಿಕ್ಕೊಂಡು ವರ್ಷಗೊಂಜಿ ಯುಗಾದಿಗೆ ಒಂಜಿ ಡ್ರೆಸ್ ಬರ್ಬೇರೆ ಅವು ನಂಗೆ ಒಂದು ಎಲೆ ಮಾಡಲು ಬಾಳನ್ನೂರು ಜಪದ ಮಧ್ಯ ಎಲೆ ಮಾಡಲು ಬಂದು ಅವಲ್ಲ ನಮ್ಮ ಕಾಂಡ ಬಾಳನ್ನೂರಿಗೂ 5 ಲೀಟರ್ ಬೇರೆ ಗುಣ ಕೊರ್ಪಿನಿ ಬಯ್ಯಾಡು ಜಯಪುರಗೂ ಸೈಕಲ್ ಉಲಕಾರ ಪಾಡ್ದು ಸೈಕಲ್ ಅಂಚ ಬೊಕ್ಕ ಇಂಚನೆ ಒಪ್ಪನ ಬತ್ತಂಡು ಬೊಂಬೈ ಪೋಪಿನ ಅವಳು ಆಕ್ಚುಲಿ ನಾನು ಅಲ್ತಿಲ್ ಪನಂದಿನ ಬೈದೀನಿ ಗಟ್ಟಾಡ್ದು ಯಾನು ಪನಂದಿನ ನೆಕ್ಸ್ಟ್ ಇತ್ತ ಬೊಂಬೈದ ಜರ್ನಿ ಬರ್ಕೊಂಡಿರ್ನ ಲೈಫ್ ಕೈ ಪತ್ತಿನಿ ಮುಂಬೈ ಯಾನು 1979 ಅಕ್ಟೋಬರ್ 7 ಮುಂಬೈ ಪೋಯ ಮುಂಬೈ ಪೋದು ಫಸ್ಟ್ ಅಜಂತ ಹೇರ್ ಕಟಿಂಗ್ ಸಲೂನ್ ಬಂದು ರಡ್ಡು ಚೇರ್ದ ಅಂಗಡಿ ಇತ್ತಂಡು ಐಟ್ ಏನು ಯಾನ್ ಬೇಲ ಮತ್ತ ಎಂಗ್ಲ ಸಂಬಂಧ ಇತ್ತು ದೂರ ಸಂಬಂಧ ಎಂಕುಲು ಅದಾಗ ಪಿದ ಹಿಡ್ದ ವನಸ್ ಅಂಗಡಿ ಜಪ್ಪುನು ಅಂಚ ಮಾತ ಜೀವನ ಇತ್ತಂಡು ಬೊಕ್ಕ ಒಂದು ಸಮಯ ಬೊಕ್ಕ ಸ್ಟಾರ್ ಹೇರ್ ಕಟಿಂಗ್ ಸಲೂನ್ ಬಂದಿತ್ತು ಅವಲ್ಲ ಬೇಲ ಮಲ್ತ ಪನ ಫಸ್ಟ್ ಟೈಮ್ ಬೇಲ ಮಲ್ತೀನಿ ಅವ್ರು 30 ರೂಪಾಯಿ ಸಂಬಳೋಡು 30 ರೂಪಾಯಿ ಮುಂಬೈಡ್ ಬೊಕ್ಕ 40 ರೂಪಾಯಿ ಬೊಕ್ಕ ಸ್ಟಾರ್ ಹೇರ್ ಕಟಿಂಗ್ ಸಲೂನ್ ಪೋಯ ಅಲ್ತರ ಬೊಕ್ಕ ಕೊಡಂತ ಸಮಯ 1981 ಅಲಂಕಾರ ಹೇರ್ ಕಟಿಂಗ್ ಸಲೂನ್ ಪೋಯ ಅವಳು ಬೇಲ ಮಲ್ತ ಬೊಕ್ಕ 1984 ಹೆಂಗೆ ಗಲ್ಫ್ ಓಪಿನ ಚಾನ್ಸ್ ಸಿಕ್ಕಂಡು ದೋಹ ಕತ್ತಾರ್ ಅಂಡಲ ಯಾನ್ ಅದಾಗ 14,000 ಯಾನ್ ಕೊರ್ದು ಪಿದವರು ಪೋಯಿನಿ ಅಂಡ ಹೆಂಗೆ ಅವಳು ಮಸ್ತ್ ಲಾಯ್ಕಾಂಡು ಪನ ಸ್ಟಾರ್ಟಿಂಗ್ ಅಂತ ಹಾರ್ಡ್ ಇತ್ತಂಡು ಪನ ಪ್ರತಿ ಒಂಜಲ ನಂಗೆ ಹೆಂಗೆ ಕ್ಲಬ್ಗೊಂದು ಪೋತೀನಿ ಅಂಡ ಕ್ಲಬ್ ಚಾಲೂ ಆಯ್ಜಿ ಲೇಬರ್ ರೂಟ್ಸ್ ಕಂಪನಿ ಪಾಡ್ಯಾರು ಅವಳು ತಬುಕು ಬಿಲ್ಡಿಂಗ್ ದ ತಬುಕು ಲೋಡಿಂಗ್ ಅನ್ಲೋಡಿಂಗ್ ಮಾಡ್ಬಾರ ಇತ್ತಂಡು ಇತ್ತಿತ್ತು ಮಲ್ಲ ಬೂಟ್ಸು ಇತ್ತು ಮಲ್ಲ ಸಾಕ್ಸ್ ಮಾಡ ಪಾಡ್ದು ಮತ್ತೆ ಪನ್ನಂತಿರಾರೆ ನಿನ್ನ ಇತ್ತು ಕಿಂಜ ಪ್ರಾಯ ಮಾರ ಈ ಫೋರ್ಮಂಡ ಪನ್ಲ ಒಂದು ಮಲ್ಪಡ್ಜಿ ಕಾರು ಮತ್ತೆ ಬುಂಡ ನಂಗೆ ನಾವು 14,000 ಒಂದು 14,000 ಕಟ್ಟದ ಬೇದ ಕೂಡ ನಮ್ಮ ಕಿರಕಟ್ಬಿಡ್ಡ ನಮ್ಮ ಅಂಚಲ ತಿಂಚಲ ತಾಪ ಅಂಚ ಬೇಲಮಂತ ಅಂಡ್ ಆಜಿಯಲ್ಲಿ ತಿಂಗಳು ಬೊಕ್ಕ ಅವ್ರು ಕ್ಲಬ್ ಚಾಲಾಂಡು ಅಂಡ್ ಅಲ್ತ ಅತಿ ಫ್ರಿಸ್ಕ್ ಪಂದಿತ್ತೇರು ಆರಿ ಬಾರಿ 2 ಜನ ಆರು ಪನಂತೇರು ಪನ ಹಾಯ್ ಮುಫ್ ಹಲ್ಲಾಗ್ ಹಾಯ್ ಮಲ್ ಇಂಜಿನಿಯರ್ ಅದಿ
ಪನ ನೆತ್ತ ಇಂಜಿನಿಯರ್ ಮೇರು ಕಟಿಂಗ್ ಮಲ್ಪಲ ದುಡ್ಡು ಎತ್ಕೊಂಡು ಪತ್ರಿ ನನ್ನ ಪತ್ರಿಯಲ್ಲಿ ಕೊರಲ ಆರ್ನ ಫ್ಯಾಮಿಲಿ ಮಿಸ್ಸಸ್ ಜೋಕಲ್ನ ಪುರ ಕಟಿಂಗ್ ಮಲ್ಪ ಅಂತೇರು ಇವನ್ ಅಲ್ತ ಸ್ಪೋರ್ಟ್ಸ್ ಮಿನಿಸ್ಟರ್ ಫುಟ್ಬಾಲ್ ಪ್ಲೇಯರ್ನ ಅವಳು ಫುಟ್ಬಾಲ್ದು ವರ್ಲ್ಡ್ ಕಪ್ ಮತ್ತು ಆನಾಗ ಎಂಕಲೆಗ್ ರಮ್ಮಡ ಹೋಟೆಲ್ ಸಾರಿಟನ್ ಹೋಟೆಲ್ ನಾವು ದಿವಂತೇರು ಅಡೆಬೋದು ಕಟಿಂಗ್ ಮಾಡ್ಪಡುತ್ತಂದು ಪನ ಅಲ್ತ ಬಕ್ ಹೇರ್ ಕ್ವಾಲಿಟಿ ಡಿಫ್ರೆಂಟ್ ಕ್ಲಬ್ಡು ಬ್ರೆಜಿಲ್ದ ಫುಟ್ಬಾಲ್ ಕೋಚ್ ಬಂತೇರು ಆಗನ ಇಲ್ಲಾಡಬಹುದು ಆಗನ ಮಿಸ್ಸಸ್ನ ಡಾಟರ್ನ ಮತ್ತು ಅಲ್ತ ಕುಜಾಲ್ದ ಅವು ವೇಸ್ ತುವನಾಗ ಬಕ ಆಫ್ರಿಕಾನ್ದಾಗ ನಂಚ ಕುಜಾಲ್ ಒಯ್ತಂಡ ಉದ್ದ ಹರ್ಕೊಂಡು ಗುಂಡ ಜೂನ್ಕ್ ಯಾನ್ ಅವಲ್ನ ಈ ಬೇಲೆಡ್ ಮಸ್ತ್ ಎಂಜಾಯ್ಮೆಂಟ್ ಮಲ್ತ ವಾ ಪನ ನಮ್ಮ ಮೂಲಾಂಡ ಖಾಲಿ ಇಂಡಿಯನ್ಸ್ನಾಗಲ್ಲ ಹೇರ್ ಕಟಿಂಗ್ ಮಲ್ತು ಅಂತೀನಿ ಅವಳು ಬೇತೆ ಕಂಟ್ರಿದ ಆಗಲ್ನ ಬೇಲ ಪ್ರತಿಕೊಂಡು ಎಸ್ ಸರ್ ಬರ್ಪೆ ರಿಯಲಿ ಪ್ರೌಡ್ ಸರ್ ಪ್ರೌಡ್ ಫೀಲ್ ಆಗ್ಕೊಂಡಿರಿ ನಾ ಪಾತ್ರನಾಗನೆ ಆಯ್ತು ಒಟ್ಟಿಗೆ ಈ ದಾದ ಪಾತ್ರ ಜೊತೆ ಇನಿಷಿಯಲ್ ಸ್ಟೇಜಸ್ ಪನ್ನಾಗ ಮಸ್ತ್ ಎಮೋಷನಲ್ ಆಪಾರ ಇರು ಪನ ಬಿಕಾಸ್ ಆಫ್ ಗೊತ್ತಾಪಣ ಆತ ಕಷ್ಟ ಬೈದಾರ ಆತ ಕಷ್ಟ ಬತ್ತದ ಈ ಪೊಸಿಷನ್ ಡುಲ್ಲಾರ್ ಅವೇತೋ ಜನ ಐತಾಕಲ್ಲ ವೃತ್ತಿ ಬದುಕು ಆಕಲ್ಲ ಕುಲ ಕಸಬುನು ಬುಡ್ದು ಐ ದಾಲ ಮನ್ಪೇರ ಆ ಪುಜಿ ಪನ್ಪಣಕಲ್ಲ ನಲ್ಟು ಮೇರ್ ಎಸ್ ಐಡಲ್ ಆದುಲ್ಲೇರ್ ಅಕ್ಲೆಗ್ ಪಾತ್ರಡು ಅವೇತೋ ಜನ ಕಾರ್ಯಕ್ರಮ ತಗೊಂದುಲ್ಲಾರ ನಿಕುಲ್ಲಾ ಕಾಲ್ ಮನ್ಪೊಲಿ ಪಾತ್ರಲಿ ನಮ್ಮ ಊರ್ದಾರ ಮಲ್ಲ ಮಟ್ಟದ ಸಾಧನೆ ಮಲ್ದೇರು ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟದ ನಮ್ಮ ಊರ್ದಾರೆ ಸಾಧನೆ ಮಲ್ದೇರು ಪನ್ನಾಗ ದಾಲ ವಿದ್ಯಾಭ್ಯಾಸ ಇಜ್ಜಂದೆ ಕೇನೊಂದು ಪಾರ್ ಅಮಿತಾಬ್ ಬಚ್ಚನ ಹೇರ್ ಕಟ್ಟಿಂಗ್ ಮಲ್ಪೇರು ವಿದ್ಯಾಬಾಲನ ನಕಲಿನ ಮಾತಾ ವಿಚಾರ ಬಂದಾಗ ಆಯ್ತು ಒಟ್ಟಿಗೆ ಅಕ್ಷಯ್ ಕುಮಾರ್ ಅಂಚನೆ ಠಾಕ್ರೆ ಕುಟುಂಬ ಮುಕ್ಲಿನ ಮಾತಿರ್ನಲ್ಲ ಕುಟುಂಬಗ ಆತ್ಮೀಯರಾದುಲ್ಲೇರು ಮುಕ್ಲು ಮಾತಾ ಸೋನಮ್ ಕಪೂರ್ ಆದುಪಡ ವಿದ್ಯಾಬಾಲನ ಆದುಪಡ ಇಂಚಿನ ಮಲ್ಲ ಬಾಲಿವುಡ್ ಸೆಲೆಬ್ರಿಟೀಸ್ ಮುಕ್ಲಿನ ಮಾತಾ ಆತ್ಮೀಯರಾದುಲ್ಲೇರು ನಮ್ಮ ಪ್ರಪಂಚದ ಸೆಲೆಬ್ರಿಟಿ ನಕಲೊಟ್ಟಿಗೆ ಆತ್ಮೀಯರಾದುಲ್ಲೇರು ಬಟ್ ಎಂಚ ಕಮ್ಯುನಿಕೇಟ್ ಮನ್ಪೇರ್ ಪರ್ಮನೆಸ್ಟ್ ವಿಚಾರ ಬರ್ಪುಂಡು ದಯಪಡಾಗ 5ನೇ ಕ್ಲಾಸ್ ಕಲ್ತೀನಿ ಕನ್ನಡ ಮೀಡಿಯಂ ಕಲ್ತೀನಿ ಮನಾಗ ಅಣ್ಣ ಮೇರ್ ಮಲ್ದಿನ ಸ್ಟ್ರಗಲ್ ಎರಡನೇಕ್ಕೆ ನೋಡು ಕೇನ್ಗ ಬಿಫೋರ್ ದಟ್ ಕಾಲ್ ಬರೋದು ಎರಡು ಮುಚ್ಚಿ ಕಾಲ್ ದೇಪ ಸರ್ ಎಸ್ ಸರ್ ಫಸ್ಟ್ ಕಾಲರ್ ಉಳ್ಳೇರು ಸತೀಶ್ ಭಂಡಾರಿ ಕಳಸರ್ದು ಕಾಲ್ ಬಂದೇರು ಸರ್ ನಮಸ್ತೆ ಸುಧೀರ್ ಭಂಡಾರಿ ನಮಸ್ತೆ ಸರ್ ನಮಸ್ತೆ ಸುಧೀರ್ ಭಂಡಾರಿ ಪಾತ್ರಲೆ ಸರ್ ಸರ್ ನಮಸ್ತೆ ಸುಧೀರ್ ಭಂಡಾರಿ ಪನ್ಲೆ ಸರ್ ಸರಿ ನೀರ್ನ ಮಸ್ತ್ ಸ್ಟ್ರಗಲ್ ಬಗ್ಗೆ ಮತ್ತೆ ಮಸ್ತ್ ಕೇಂದ್ರೆ ಬಾಳೆಹೊನ್ನ ಊರ್ದಾರಿ ಪಂದ ಮಸ್ತ್ ಕೇಂದ್ರೆ ಎಂದ ಭಂಡಾರಿ ಅಂಚ ಬೊಕ ಈರ್ನ ಶಾಪ್ಗ್ಲೇನ್ ವಿಸಿಟ್ ಮಲ್ದೆ ಬಾಂಬೆಡ್ ತಾನೆಡ್ಲ ಅಂದೇರಿ ಇಡ್ಲ ಅಂಚ ಮಸ್ತ್ ಖುಷಿ ಆಪುಂಡು ಸರ್ ನೀರ್ನ ಒಂಜಿ ಪ್ರೋಗ್ರಾಮ್ ಓಡು ತೂವರೆಗೋಸ್ಕರ ಬೊಕ ಅಂಚನೆ ನಮ್ಮ ಒಂಜಿ ಸಮಾಜ ಎಲ್ಲಿಯ ಸಮಾಜದ ಒಂಜಿ ಎಡ್ಡೆ ಒಂಜಿ ವ್ಯಕ್ತಿನ ಕಂತದ ಸಮಾಜಕ್ಕೆ ತೋರಿಸ್ಪೈನ ನಮ್ಮ ಕುಡ್ಲ ಚಾನಲ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೇನೆ ಥ್ಯಾಂಕ್ ಯು ಸರ್ ಸುಧೀರ್ ಭಂಡಾರ್ಲ ಒಂಜಿ ವಿಚಾರ ಉಂಡು ಈರ್ಲ ಒಂಜಿ ಯೂತ್ ಸೋಷಿಯಲ್ ಆಕ್ಟಿವಿಸ್ಟ್ ಮಸ್ತ್ ಎಡ್ಡೆ ಬೇಲೆ ಬ್ರ ಮಲ್ದೇರ್ ಕೊರೋನಾ ಟೈಮ್ ನೆನಪುಂಡು ಇತ್ತಾಗಲ ಎಸ್ ಸುಧೀರ್ ಭಂಡಾರಿ ದಾದ ಪನ್ಪಾರ ಸರ್ ಈತ ನಮ್ಮ ಸಮುದಾಯ ಅತಡ ನಮ್ಮ ಜವನ್ಯರು ಈ ಒಂದು ಸಮುದಾಯದ ಬೇಲೆದಾದೊಂಡು ಕುಲ ಕಸಬುಂಡು ನಿನ್ನ ಬುಡ್ದು ಬೇತೆ ಕೊಡಿಗೆ ಪೋಪೇರ ಅಂಡ ದೇ ಅಚೀವ್ಡ್ ಸಮಥಿಂಗ್ ಪನ್ನಾಗ ಎಸ್ ದಾದ ಪನ್ಪಾರ ಸರ್ ಆಕ್ಚುಲಿ ಏನು ಗೊತ್ತಿನ ಸರ್ ಎಂಕ್ ಆರ್ನ ಬಗ್ಗೆ ಎಂಕ್ ಮಸ್ತ್ ಖುಷಿ ಉಂಡು ದಾಯಕ ಪಂಡ ಒಂಜಿ ಅರೆ ಗೊತ್ತು ಪರ್ಯಾವು ಇತ್ತ ಒಂಜಿ ಆರ್ನ ಒಟ್ಟಿಗೆ 100 ವರ್ಕ್ ಮಾಡ್ತಿನ ಒಂಜಿ ಹುಡುಗಿ ಇನ್ನು ಬ್ಯಾಂಗ್ಳೂರು ಏರಿಯಾ ನಮ್ಮ ಆಕ್ಟರ್ಸ್ ಉಲ್ಲೇರು ಅಕ್ಲೆ ಮಾತ ಹೇರ್ ಕಟ್ ಮಲ್ತಂದುಲ್ಲೇರು ಬಾರಿ ಫೇಮಸ್ ಉಲ್ಲೇರು ಈ ಒಂದ್ ದರ್ಶನ್ ಅಕ್ಲೆಗ್ ಮಲ ಆಕ್ಟರ್ಸ್ ನಕ್ಲೆಗೆ ಹೇರ್ ಕಟ್ ಮಲ್ತದ ಮಸ್ತ್ ಇನ್ನಿತ ಒಂಜಿ ಯೂತ್ ಪಂಡ ಎಂಕ್ಲೆಗ್ ಮಾತಾಡಿಕ್ಲ ಒಂಜಿ ಎಂಕ್ಲೆ ರೋಲ್ ಮಾಡಲ್ ದಯಪಂಡ ಆರ್ನ ಒಂದೆನ್ ತೂ ಒಂದು ಎಂಕ್ಲು ಬೊಲೆ ಓಡು ಸೊ ಬೈದಿನ ಅಂಚಿನ ಬಂಗನ್ ಪುರ ಮಸ್ತ್ ಏನ್ ಓದ್ದೆ ಆರ್ನ ಬಗ್ಗೆ ಮತ್ತ ಸುಮಾರು ಓದಿದೆ ಇನ್ ಫ್ಯೂಚರ್ ಕೆಲವೊಂಜಿ ನನ್ನ ದುಂಬರ್ಪಿನ ಕುಲ್ಲ ಅಂಚೆನೆ ಕೆಲವೊಂಜಿ ಇತ್ತೆ ಎಂಕಲ್ನ ಸಿಲುನ್ ಬೇಲೆ ಕಲ್ಪರೆ ಕೆಲವರಿಗೆ ಬೇಲೆ ಪಂಡ ಉನ್ಮಂತಂದುಲ್ಲೇರು ಪಂಡ ನಾಚಿಗೆ ಸ್ವಭಾವ ಬೇತೆ ಹಿಂದಿದ ಕುಲ ಅಕುಲ್ ಮಕ್ಕಳು ಪೂರ ಬತ್ತ ಪುದರ್ ಮಂತಂದುಲ್ಲೇರು ಅಂಚಿನ ಇಟ್ಟು ನಮ್ಮ ಸಮಾಜದ ಒಂಜಿ ಜನ ಇಂಚಿನ ಮಂತದ್ದು ಪುದರ್ ಮಂತನ್ ಪಂಡ ನಮ್ಮ ಕೆಮ್ಮೆ ಆಯ್ತದ ನಿಜ ಸರ್ ನಿಜ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸುಧೀರ್ ಭಂಡಾರಿ ಥ್ಯಾಂಕ್ ಯು ವೆರಿ ಮಚ್ ಎಸ್ ಸರ್ ಅಂಚನೆ ಕುಡೊಂಜಿ ವಿಚಾರ ಬನ್ನಾಗ ಯಾನೆ ಕಡೆ ಪಲ್ಲಾಕನೆ ಮುಂಬೈ ಆಂಡ್ ಮುಲ್ಪರ್ದ ಮುಂಬೈ ಪೋದ ಕಂಟ್ರಿಗೆ ಪೋಪರ್ ಗಲ್ಫ್ ಕಂಟ್ರಿಗೆ ಪೋಯ್ಬೇಕು ಅಲ್ಪ ಗಲ್ಫ್ ಕಂಟ್ರಿ ಎಂಚ ವರ್ಕ್ ಮಾಡ್ತಾರೆ ಪನಗ ಕಮ್ಯುನಿಕೇಶನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಪನ್ಪೇರು ಸೊ ಆ ಟೈಮ್ ವರ್ಕ್ ಪುರ ಎಂಚ ಅಂಡ್ ಆ ಟೈಮ್ ಪನ ಅಗಲೇಗಲ ಅವಳು ಈಜಿಪ್ಷಿಯನ್ ಇತ್ತೇರು ಮ್ಯಾನೇಜ್ಮೆಂಟ್ ಬರ ಅಗಲೇಗಲ ಆತ ಇಂಗ್ಲಿಷ್ ಅಂತ ಬರೋಂತಜಿ ಓಕೆ ನಮ್ಮ ಒಂಚೂರು ತುಟ ಪನ್ನ ಅಗಲೇ ಪನ್ನ ಅಗಲಿಲ್ಲ ಬಾರಿ ಖುಷಿ ಅಂತ ಅಂಡ್ ಅಗಲೇ ಮೈನ್ ಪನ್ನಾಗ ಯಾನ್ ಬೇಲೆ ಮಂತು ಅಂತಿನಾಗಲೇ ಮಸ್ತ್ ಖುಷಿ ಆಯ್ನಿ ಪನ್ನ ಅಗಲೇ ಫ್ಯಾಮಿಲಿದ ಲೆಕ್ಕ ಇಲ್ಲ ಲೆತಂಪೋದು ಅವಳು ಬೇಲೆ ಮಲ್ಪದು ವನಸ್ ಮಲ್ತದು ಕೂಡ ಇರ್ಲ ಬತ್ತಂಡ ಅಗಲೆಂಕ್ ಒಂಜಿ ಪ್ರೋತ್ಸಾಹ ಕೊರ್ದು ಅಗಲ್ಡ ಮತ್ತು ಬೇಲೆ ಮಲ್ತಿಗತ್ತು ನಾವು ಕೂಡ ದುಡ್ಡು ಕೊರ್ಪಿನ
ಅವು ಮಸ್ತ್ ಇಷ್ಟ ಪನ ಆಗಲೇ ಬಾರಿ ಎಂಕ್ಲ ಬಾರಿ ಖುಷಿ ಅವಂತಂಡು ಓಕೆ ಓಕೆ ಮಸ್ತ್ ಒಂದೊಂದು ಪಾಸಿಟಿವ್ ಆದ ತೂಂತೇರು ಓಕೆ ಒಂಜಿ ಟೈಮ್ ದಾಲ ಇಜ್ಜಿ ಅಂಡ ಇತ್ತ ಮುಂಬೈಡ್ 22 ಸೆಲ್ಯೂನ್ ಉಂಡು ಅತೆ ಬರೀ ಮಲ್ಲ ಸ್ಟೈಲಿಶ್ ಆಯ್ನ ಅಂಚಿನ ಸೆಲ್ಯೂನ್ ಉಂಡು ಇಂಚಿನ ಸೆಲ್ಯೂನ್ ದಾಲತ್ ರೀಸೆಂಟ್ ಆತ್ ಶಿವಾಸ್ ಸೆಲ್ಯೂಟ್ ಪನ್ಪುನಂಚಿನ ಸೆಲ್ಯೂನ್ಲ ಸ್ಟಾರ್ಟ್ ಮಾಲ್ದೇರು ಪನಗ ನಮ್ಮ ದೇಶ ಕಾಯುನಂಚಿನ ಯೋಧರಿಗೆ ಸೈನಿಕರಿಗೆ ಗೌರವ ಕೊರೋಡು ಅಕಲ ಮಿತ್ತುಪುನ ಅಭಿಮಾನಡು ಉಪ್ಪುನಂಚಿನ ಒಂಜಿ ಸೆಲೂನ್ ನಿಜವಾದ್ಲ ಭಾರಿ ಖುಷಿ ಆಪುಂಡು ದಿಸ್ ಇಸ್ ವೆರಿ ಯುನಿಕ್ ಆ್ಯಂಡ್ ವೆರಿ ಡಿಫ್ರೆಂಟ್ ಆಲ್ಸೋ ಈ ವಿಚಾರಡ್ಲ ಪಾತ್ರೋಡು ಈ ಸೆಲ್ಯೂನ್ ಎಂಚುಂಡು ಇದನ್ನ ಮಾತ ತೂಪವ ಬಿಫೋರ್ ದಟ್ ಸರ್ 22 ಸೆಲೂನ್ ಮುಂಬೈಡು ಉಂಡು ಪನ್ನಗ ಇರು ಏಪ ಕುಡ್ಲಾಡ್ದು ಪೋಯಾರು ನಮ್ಮ ತುಳುನಾಡು ಪೋದು ಬೇತಕೊಡಿಗೆ ಪೋಯಾರು ಎಂದಿತರ ಯಾನ್ ಇಂಚಾಪೆ ಡಾಕ್ಟರ್ ಶಿವರಾಮ್ ಭಂಡಾರಿ ಪುದರ್ದ ಎದುರು ಡಾಕ್ಟರ್ ಪನ್ಪುನಂಚಿನ ಯಾರ ಎಕಡೆ ಪನ್ಲಕ ಇಡು ವೃತ್ತಿಡು ವೈದ್ಯ ಅತ್ ಡಾಕ್ಟರ್ ಅತ್ ಬಟ್ ಸ್ಟಿಲ್ ಡಾಕ್ಟರ್ ಶಿವರಾಮ ಭಂಡಾರಿ ಪರಾಗ ಅಚೀವ್ ಮಲ್ಪೋಡು ಪಂದು ದುಂಬು ಪೋಯೆ ಪನ್ನಗ ದಾದ ಬುಡ್ತ ಮನ್ಪೊಲಿ ಪನ್ನಗ ಯು ಆರ್ ಒನ್ ಆಫ್ ದಿ ಎಕ್ಸಾಂಪಲ್ ಫಾರ್ ದಟ್ ಎಸ್ ಸರ್ ದಾದ ನಮ್ಮ ಅಂತರಾತ್ಮಡ್ದು ಪನ ಒಂದಂ ಪಾಸಿಟಿವ್ ಆದ ನಮ್ಮ ಬೇಲೆ ಮಲ್ಪೋಡು ನಮ್ಮ ಒಂದೇ ನಮ್ಮ ಕರ್ಮ ಒಂದೇ ನಮ್ಮ ಜೀವನ ಪಂಪಿನ ನಮ್ಮ ಗಟ್ಟಿ ದೃಢ ಮನಸ್ಸು ನಮ್ಮ ಗಂಟೆ ತೂದು ಬೆನ್ಪಿನ ನಮ್ಮ 14 ಗಂಟೆ 14 ಗಂಟೆ ಪಿದವಡಿ ಪುನಗ 2 ದಿನ ಡೇ ಅಂಡ್ ನೈಟ್ ಬೇಲೆ ಮಲ್ದಿನ ಉಂಡು ಪನ ಬೇಲೆ ಮಲ್ತ ಕೂಡ ಏನು ಪಿದ ಪೋದು ಪನ ಇಂಚ ಐನೇನು ರಿಯಲ್ಗೆ ಬೇಲೆ ಮಲ್ದಿನ ಉಂಡು ಪನಗ ನಂಗೆ ಒಂದು ಬಾಲ್ಯ ಒಂದು ಕಲ್ಪ ಅದನ್ನು ಬಾಲ್ಯೋಡು ಒಂದು ಕಲ್ಪ ಅದನ್ನು ಕಷ್ಟ ಅನ್ಪಿನ ಪನ ಒಂದೊಂದು ಹಾರ್ಡ್ ವರ್ಕ್ ಇನಿಕಲ ಯಾನ್ ಇನಿಕಲ ಗವರ್ನರ್ ನಡೆ ಪೋಪೆ CM ಉದ್ಧವ್ ಸಾಹೇಬ್ ನಡೆ ಪೋಪೆ ಪನ ಪುಲ್ಲೆಕಾಂಡೆ 7 ಗಂಟೆಲಿ ಎತ್ತಲ್ಲ ಪೋಪೆ ರಾತ್ರಿ 11 ಗಂಟೆಲಿ ಎತ್ತಲ್ಲ ಪೋಪೆ 24/7 ಇಜ್ಜಿ ಬಂಡ್ರೆ ಏಪಲ ಎನ್ನ ಇದ್ದ ಎನ್ನ ಸ್ಟಾಪ್ ದಗುಲ ಏಪಲ ಗಿರಾಕಿನ ಪೇರ ಕಡಬಿಡಿಜೇರು ಪನ ಅಗುಲ್ಲ ಎನ್ನ ತೂದಗುಲ್ಲ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ಪೇರು ಓಕೆ ಬ್ಯೂಟಿಫುಲ್ ಎಸ್ ಸರ್ ಬರ್ಪೆ ಕುಡಂಜಿ ಕಾಲರ್ ಇಲ್ಲೇರ ಹಲೋ ಸರ್ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪರ್ದು ಕಾಲ್ ಮಾತದಲ್ಲಾರ ಉಡುಪಿ ಇರ್ನ ಪುದರ್ ಸರ್ ಸುನಿಲ್ ಬಂಗೇರ ಪಾತಿರ್ಲೆ ಸರ್ ಸರ್ ನಮಸ್ಕಾರ ಸುನಿಲ್ ಸೌಖ್ಯ ವೆರಿ ಗುಡ್ ಮೇರ್ಲನ್ನ ಮೌಲು ಏತ್ ವರ್ಷ ಬೇಲೆ ಅಂತ ಸುನಿಲ್ ಓಕೆ ಇರೋಟಿಗೆ ಬೇಲೆ ಮಲ್ದೇರ್ ಮೇರ ಓಕೆ 10 ವರ್ಷ ಐಡ್ ಬಕ್ಕ ದುಬೈ ಪೋದು ದುಬೈ 10 ವರ್ಷ ಈತ ಬತ್ತದು ಓಲ್ ಅಂಗಡಿ ಮಲ್ದಿನಿ ಉಡುಪಿ ಅಂಗಡಿ ಮಲ್ದಾರಿತ್ತೆ ನಿನ್ನ ಕಜಿನ್ಲ ಬತ್ತಿತ್ತೆ ಸೂರಜ್ ಯಾ ಪಂಡ ಸುನಿಲ್ ದುಬೈ ಪೋದು ವೇಸ್ಟ್ ಮಲ್ತಿದ್ದಾರೆ 10 ವರ್ಷ ಎನ್ನೊಟ್ಟು ಉದ್ದಿದ್ದ ಮಸ್ತ್ ಮಲ್ಲ ಅಚ್ಚು ಮಲ್ದು ಇರ್ತಂದಲ್ಲ ಓಕೆ ಪಂಡನ ವೆರಿ ಗುಡ್ ಖುಷಿ ಅಂಡ್ ಆಲ್ ದ ಬೆಸ್ಟ್ ಓಕೆ ಸರ್ ಥ್ಯಾಂಕ್ ಯು ಎಸ್ ಆಯ್ತು ಒಟ್ಟಿಗೆ ಕುಳಂಜಿ ವೆರಿ ಇಂಪಾರ್ಟೆಂಟ್ ಪಂಪನಂಚ ವಿಚಾರ ನಿಕುಲ್ ಮಾತ ತೂಂದಿತ್ತಾರ ಅಮಿತಾಬ್ ಬಚ್ಚನ್ ಅದು ಪಡು ಅಕ್ಷಯ್ ಕುಮಾರ್ ಅದು ಪಡು ಠಾಕ್ರೆ ಫ್ಯಾಮಿಲಿ ಅದು ಪಡು ಸುಂಚ ಮಲಮಲ್ಲ ಸೆಲೆಬ್ರಿಟಿ ನಕುಲು ಮಲಮಲ್ಲ ಸೆಲೆಬ್ರಿಟಿ ನಾಕ್ಲೆಗ್ ಮೇರೆ ಹೇರ್ ಸ್ಟೈಲಿಸ್ಟ್ ಅದು ಸೂಪರ್ ಆದ ಹೇರ್ ಸ್ಟೈಲಿಸ್ಟ್ ಅದು ಉಳ್ಳೇರು ಸೊ ಐತ ಒಟ್ಟಿಗೆ ಮೆರ್ನ ಒಂಜಿ ಆತ್ಮಕಥನಲ ಉಂಡು ದ ಜರ್ನಿ ಆಫ್ ಶಿವ ಬಾಲಿವುಡ್ ಸೆಲೆಬ್ರೇಟೆಡ್ ಹೇರ್ ಸ್ಟೈಲಿಸ್ಟ್ ಜಯಶ್ರೀ ಶೆಟ್ಟಿ ಆರ್ ಬರಿತಿನ ಸ್ಟೈಲಿಂಗ್ ಅಟ್ ದ ಟಾಪ್ ಅನ್ಪುನಂಚಿನ ಬಾರಿ ಪೊರ್ಲುದ ಒಂಜಿ ಪುಸ್ತಕ ಮೆರ್ನ ಆತ್ಮಕಥನ ಉಂಡು ಜೀವನ ಚರಿತ್ರೆ ನೆಟ್ಟು ಉಂಡು ನಿಜವಾದ್ಲಕ್ಕೆ ಏನಾಗ ಖುಷಿ ಆಪುಂಡು ಏನ್ ಎಕಡೆ ಪಲ್ನಕನೆ ಒಂಜಿ ಕುಲಕಸಬು ಆ ಕುಲಕಸಬನ್ನು ನಂಬಿನಂಚಿನ ಯುವಕರು ಬೇತೆ ಫೀಲ್ಡ್ಗೆ ಪೋಂದು ಪುನಗ ಎಸ್ ಐ ಕ್ಯಾನ್ ಡೂ ಸಮಥಿಂಗ್ ಪನ್ಪುನಂಚಿನ ಒಂಜಿ ಆತ್ಮಶಕ್ತಿ ಆತ್ಮಧೈರ್ಯ ದುಂಪೋದು ಇತ ಮಾಮಲ್ಲ ಮಟ್ಟಕ್ಕೆ ಸಾಧನೆ ಮಲ್ದರು ಒಂದು ಇಂಗ್ಲಿಷ್ ವರ್ಷನ್ ಅಣ್ಣಗ ಕುಡಂಜಿ ಕನ್ನಡ ವರ್ಷನ್ ಉಂಡು ಈ 2 ಪುಸ್ತಕಲ ಎನ್ನ ಕೈಟುಂಡು ಇನಿ ಬೈದೇರು ಶಿವರಾಮ್ ಭಂಡಾರ್ಲಿಂಗ್ ಕೊರಿಯರ್ ಬಾರಿ ಮೋಕೇಡ್ ಕೊರಿಯರ್ ಅಂಡ್ ಬಾರಿ ಗೌರವಡಿ ಅಂತ ತೊಂಡೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಟ್ ಅಂಡ್ ಒಂಜಿ ಪುಸ್ತಕನ ಇಂಗ್ಲಿಷ್ ವರ್ಷನ್ ಉಪ್ಪನ ಪುಸ್ತಕನ ನಮ್ಮ ಬಾಲಿವುಡ್ ನಮಕ್ ಮಾತ್ರ ಒಂಜಿ ಆಸೆ ಉಂಡು ಬೇರೆ ನೋರ ತೂವೋಡು ಪನ್ಪುರಂಚಿನ ವಿಚಾರ ಕುಡ್ಲದಾಕ್ಲೆಗ್ ಬಿಗ್ ಬಿ ಅಮಿತಾಬ್ ಬಚ್ಚನ್ ಸೊ ಆರ್ ರಿಲೀಸ್ ಮಾಡ್ದೇರು ಅಂಚನೆ ಕುಡಂಜಿ ಪುಸ್ತಕನ ನಮ್ಮ ಕನ್ನಡ ವರ್ಷನ್ ನಮ್ಮ ಪೂಜ್ಯ ಕಾವಂದರ್ ಧರ್ಮಸ್ಥಳದ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ ಆರ್ ರಿಲೀಸ್ ಮಾಡ್ದೇರು ನಿಜವಾದ್ಲ ಬಾರಿ ಖುಷಿ ಆಪುಂಡು ಯಪನಾಗ ಬಂಡಾರಿ ಸಮುದಾಯ ಅಡಿತಿನಾರು ಸಮಾಜ ಉಪ್ಪುನಾರು ಮೇರ್ಮಲ್ದಿನಂಚಿನ ಸಾಧನೆ ಆ ಸಾಧನೆ ಐತೆ ಜಗತ್ತಿಗೂ ಗೊತ್ತಾ ಒಂದುಂಡು ಅವತ್ತು ನಮ್ಮ ತುಳುನಾಡದಾರ ಪಂಪಂಚಿನ ಪೆರ್ಮೆ ಸೊ ಅಮಿತಾಬ್ ಬಚ್ಚನ್ ಈ ಪುಸ್ತಕ ಎಂಚ ರಿಲೀಸ್ ಮಾಡ್ತಾರೆ ಆ ಒಂಜಿ ಬಾರಿ ಪೊರ್ಲದ ಸನ್ನಿವೇಶ ಎಂಚೆತ್ತನ್ನು ಹೊರತು ಒಂದು
ಈ ವಿಚಾರದ ಬಗ್ಗೆ ಒಲ್ಪಾಯಿನಿ ಒಂದು ಆರ್ನ ಆಫೀಸ್ ಡೇ ಆಯ್ನಿ ಯಾನ್ ಮೇರೆಗ್ ಯಾನ್ 1999 ತೆಗೆದಿತ್ತೆ ಯಾನ್ ಸ್ಟಾರ್ ಪ್ಲಸ್ KBC ಸ್ಟಾರ್ ಪ್ಲಸ್ ಬಂದು ಅವರೇನು ಮಂಡ್ಯ ಮಾಡ್ತಿತ್ತೆ ಅದಾಗ ಅವೇನು ತೂದು ಲೆಪಡಾದಿತ್ತೇರು ಬೊಕ್ಕ ಅವೇನು ಕೋಣ್ ಮನೆಗ ಕರಡು ಬತ್ತಿದ್ದ ಎಪ್ಪಸೈಡ್ ತೋಜಾದೇರು ಐದು ಬೊಕ್ಕ ಆರ್ನ ಫಾದರ್ ಹರಿವಂಶ ಬಚ್ಚನ್ ಹೇರ್ ಕಟಿಂಗ್ ಮಲ್ಪರ ಬೇಡ್ ಮಲ್ಪರ ಯಾರನ್ನ ಇಲ್ಲಡಪ್ಪ ಅಂತ ಅವಳು ನಮ್ಮ ಮೂಡುಬಿದ್ರದಾರು ಪ್ರವೀಣ್ ಜೈನ್ ಬಂದುಳ್ಳೇರು ಆರು ನಮ್ಮ ಒಂದಂ ಆತ್ಮೀಯ ಅದು ಬಾರಿ ಒಂದೆಟ್ಟುಳ್ಳೇರು ಆರು ಬೊಕ್ಕ ಕೂಡ ಯಾನು ಕೂಡ ಅಮಿತಾಬ್ ಬಚ್ಚನ್ ಒಂದು ಫೇಸ್ ಉಂಡು ಅವೇನು ಆರ್ನ ಫೇಸ್ನೇ ಅವ್ರೇನು ಮಂಡ್ಯ ಮಲ್ತಿತ್ತು ಅದಾಗ ಪೇಪರ್ ಮತ್ತೆ ಬತ್ತಿತ್ತಂಡು ಅವೇನು ಅದಲ್ಲ ಲೆತ್ತದು ಬಾರಿ ಒಂಜಿ ಮರ್ಯಾದೆ ಕೊರದು इंच तिर्तड मित्तु अरे आप पहले मिले थे आप KBC का सर्ट पे आए थे अंचा बना ಒಂದಂ बना इंक अदग आरना मोहनत बना कन्नड कंड त्वर आई जान फर्स्ट आरना आरडन एना नजर जुक्कुंडु सर ಒಂದು ಬಹುಶಃ KBC ದ ಒಂದು ಅಮಿತಾಬ್ ಬಚ್ಚನ್ ಫೇಸ್ ಆರ್ಲ ತಗೊಂಡುಲೆ ಅತೆ ಒಂದು 2001 ಮಾಲ್ದಿ 2001 ಮಾಲ್ದಿನಿ ಓಕೆ ಬ್ಯೂಟಿಫುಲ್ KBC ದ ಅಂಚಿನ ವೈಟ್ ಗಡ್ಡ ಬರಬಾರ್ದು ಬ್ಯೂಟಿಫುಲ್ ಓಕೆ ಅಪಗಾರೆಗೆ ಖುಷಿ ಅಂಡತೆ ಎಸ್ ಬಕ ಯಾನ್ KBC ಸ್ಟಾರ್ ಪ್ಲಸ್ ದಗರ ಅಡ್ಮೋಸ್ಫಿಯರ್ ಪೋದ್ಲ ತಿಕ್ಕಿಯಾನ ತಿಕ್ಕ ಪುಸ್ತಕ ಫಸ್ಟ್ ಕೊರಿಯ ಬಕ್ಕ ಅರ್ಪಂಡೆ ಓಕೆ ಮಲ್ಲತ್ ಲೆತಂಬರ ಅಂತನ ಬಾರಿ ಖುಷಿಟ್ ಒಂದು ಅರ್ನ ಬಂಗ್ಲಾಡೆ ಮಲ್ದಿನಿ ಓಕೆ ಜಲ್ಸಾ ಬಂದ ಅರ್ನ ಆಫೀಸ್ ಲಾಂಚ್ ಮಾಡ್ತೀನಿ ಆರು ಓಕೆ ಏನ ಮಿಸಸ್ ರೆಡ್ ಜೋಕುಲ್ ರೆಡ್ ಜೋಕುಲ್ ಓಕೆ ರೈಟ್ ಸ್ಟೈಲಿಂಗ್ ಅಟ್ ದಿ ಟಾಪ್ ಅನ್ಪಂಚಿನ ಬಾರಿ ಪೊರ್ಲುದ ಅರ್ನ ಜೀವನ ಚರಿತ್ರೆ ಡಾಕ್ಟರ್ ಶಿವರಾಮ್ ಬಂಡಾರ್ಲೆನ ಜೀವನ ಚರಿತ್ರೆ ಒಂದು ಪೂರ amazon.com ಫ್ಲಿಪ್ಕಾರ್ಟ್ ಪೂರ ವರ್ಲ್ಡ್ ವೈಡ್ ಬರ್ಕೊಂಡು ಎಸ್ ಸರ್ ಕುಡಂಜಿ ವಿಚಾರ ಪನ್ನಾಗ ಈ ಒಂಜಿ ಪುಸ್ತಕದ ವಿಚಾರ ನಿಜವಾಗ್ಲೂ ಬಾರಿ ಖುಷಿ ಆಪುಂಡು ಒಂಜಿ ಕೈಟ್ ಪತ್ತಿನಂಚಿನ ಪುಸ್ತಕ ನಮ್ಮ ಪೂಜ್ಯರು ವೀರೇಂದ್ರ ಹೆಗ್ಡೆ ರಿಲೀಸ್ ಮಾಡ್ತಿನಂಚಿನ ಕುಡಂಜಿ ನಮ್ಮ ಬಿಗ್ ಬಿ ಅಮಿತಾಬ್ ಬಚ್ಚನ್ ರಿಲೀಸ್ ಮಾಡ್ತಿನಂಚಿನ ಪುಸ್ತಕ ಸೊ ಅಂಚೆನೆ ಈ ಒಂಜಿ ವಿಚಾರದ ಮಾತಾಯಿರ ಜೀವನ ಚರಿತ್ರೆ ಉಂಡು ನಮ್ಮ ತೂಪುನಂಚಿನ ಜನಕ್ಲೆಗ್ ಜವನಿಯರೆಗ್ ಒಂಜಿ ಸ್ಟ್ರಾಂಗ್ ಮೆಸೇಜ್ ಬೋರ್ಡ್ ಸರ್ ದಯಪನಾಗ ಅವೇತೋ ಜನ ಇತ್ತೆ ಕಡೆ ಪಣ್ಲೆಕನೆ ನಮ್ಮ ಒಂಜಿ ಸಮುದಾಯದ ಒಂಜಿ ಬೇಲೆ ಕುಲ ಕಸಬಿದೇನು ಪುರ ಬುಡ್ದು ಇತ್ತ ಲೈಫ್ ದಾದೊಂಡು ಇನ್ನೇನು ಇಂಚ ಮಲ್ತನ ಓಲಾ ಒಂಚೂರು ಇಂಕೊಂಚೂರು ಯಾನೊಂಚೂರು ಇನ್ಸಲ್ಟ್ ಆಪೆನ ಅಥವಾ ಸೊಸೈಟಿ ನನ್ನ ಬೇತದಲ್ಲ ತೂಪಣ ಪನ್ಪಂಚಿನ ಮೈಂಡ್ ಸೆಟ್ ಇಲ್ಲ ತುದುಪರ್ ಜವನಿಯರ್ನ ಒಂಜಿ ಮೈಂಡ್ ಸೆಟ್ ಒಂದು ಒಂಜಿ ವಿಚಾರ ದಾದ ಪನ್ಪರ ಸರ್ ಯಾನ ಯುವ ಜನತೆ ಪನ್ಪಿನ ಪನ್ನಾಗ ಬೇಲೆ ನಮ್ಮ ಕೀಳರಿಮೇಡು ನಮ್ಮ ಏಪರ ತೋರೆ ಬಲ್ಲಿ ಒಂದೇನು ಪಾಸಿಟಿವ್ ಆದ ಒಂದು ನಮ್ಮ ಬೇಲೆ ನಂಗೆ ನೆಟ್ಟು ಭಾರಿ ಮರ್ಯಾದೆ ಉಂಡು ನಮ್ಮ ಎತ್ತೊತ್ತು ಮಲಮಲ ಜನಕ್ಲೆಗ್ ಸಮೇತ ನಮ್ಮ ಸರ್ವಿಸ್ ಕೊರ್ಪ ಪನ್ನ ಅಗಲೆಗೆ ನಮ್ಮ ಒಂಜಿ ಆಸೆ ಉಂಡು ಅವು ಇತ್ತ ಎನ್ನನೆ 32 ವರ್ಷ ಒಂಚಿ ಗಿರಾಕಿ ಒಂಜಿ ನಮ್ಮ ಫ್ಯಾಮಿಲಿ ಲೆಕ್ಕ ಆದ್ಪೋತೇರು ಪನ್ನ ನಮ್ಮ ಅತ್ತಂದ ಬೇತೆ ಏರೆಲ್ಲ ಲೆಪ್ಪುಜೇರು ನಮ್ಮನೆ ಬೋರ್ಡು ಪನ್ನ ಹಾರ್ಡ್ ವರ್ಕ್ ಪರಿಶ್ರಮ ಬೊಕ್ಕ ದುಮ್ಮದೊಳು ಪಂತಿನ ಉಂಡು 10 ನೀನು ಮಾಡು ಮತ್ತೊಂದು ನಾನು ಮಾಡುತ್ತೇನೆ 10 ಮಲ್ಪಲೆ ಪೆನ ಇತ್ತಿನವೇನು ನಮ್ಮ ಅವಲ್ ಮೂಲು ಉಡಾವನತ್ತು ಖರ್ಚು ಮಲ್ಪನತ್ತು ನಮ್ಮ ಸೇವ್ ಮಲ್ತದ ನಮ್ಮದಲ್ಲ ಅಚೀವ್ ಮಲ್ಪೋಡು ಬಂದು ನಮ್ಮ ಒಂಜಿ 2 ಚೇರ್ದ 10 ಚೇರ್ದ ಅಂಗಡಿಲ ಮಲ್ಪೋಡು ಆದಾಗ ನಮ್ಮ ಅಂಗಡಿದ ಧನಿಕಲದಲ್ಲ ಕೋರಲಿ ನಮ್ಮ ಬೆಲೆದಲ್ಲದಾಲ ಕೋರಲಿ ಅಂಚ ಒಂದು ಖಾಲಿ ಒಂಜಿ ಅಂಗಡಿ 2 ಅಂಗಡಿ ಗೆತ್ತೊಂಡು ಒಂದು 2 ಚೇರ್ದ ಅಂಗಡಿ ಗೆತ್ತೊಂಡೇರು ಬೈಕ್ ಗೆತ್ತೊಂಡೇರು ಮೊಬೈಲ್ ಪತ್ತೊಂದು ತಿರುಗೇರು ಬಿಲ್ಕುಲ್ ಬಲ್ಲಿ ನಮ್ಮ ಒರಿಲಕ್ಕ ಆನ ಮುಟ್ಟ ನಮ್ಮ ಅತ್ತೆಗೆ ನಮ್ಮ ಎಪ್ಪೋಡು ನಮ್ಮ ಖಾಲಿ ಬೆನ್ಪಿನೇ ತಮಿತ್ತೆ ಧ್ಯಾನ ದೇವೋಡು ನಮ್ಮ 10 ಗಂಟೆ 12 ಗಂಟೆ 15 ಗಂಟೆ ವರ್ಕ್ ಮಲ್ಪೋಡು ನಮ್ಮ ಬೆತ್ತಡ್ಡಿ ಬರ್ಪುಂಡವು ಕರೆಕ್ಟ್ ಎಸ್ ಸರ್ ಕುಡಂಜಿ ಕೆಲವು ಸೆಲೆಬ್ರಿಟಿ ನಕಲನ ಒಂಜಿ ಫೋಟೋ ಆರ್ನ ಒಟ್ಟಿಗೆ ಡಾಕ್ಟರ್ ಶಿವರಾಮ್ ಬಂಡಾರ್ ನಕಲು ಉಪ್ಪು ನಂಚಿನ ಒಂಜಿ ಫೋಟೋ ಆಯ್ತು ಒಟ್ಟಿಗೆ ನೆಕ್ಸ್ಟ್ ಒಂಜಿ ವಿಚಾರ ನಾನು ಪ್ರಸ್ತುತ ಮಲ್ಪರಲ್ಲೇ ಹೊರತು ಒಂದು ಬಲೆ ಎಸ್ ಸರ್ ಒಂದು ಏಪದ ಫೋಟೋ ಸರ್ ಒಂದು ಒಂಜಿ 15 ವರ್ಷ ದುಮ್ಮದ ಬಾಲಸಾಬ್ ಠಾಕ್ರೆ 15 ವರ್ಷ ಬಾಲಸಾಬ್ ಠಾಕ್ರೆ ಒಂದು ಮೇರೆಗ್ ಲಂಚನೆ ಯಾನ್ ಅತ್ತಂದ ಬೇತ ಏರ್ನ ಮಲ್ತನ ಸಮಾಧಾನ ಆಪುಜಿ ವರ ಮೈಕಲ್ ಜಾಕ್ಸನ್ ಬತ್ತಿ ಪುನಗ ಯಾನ್ ಇತ್ತು ಜಾನ್ ಪಿದೆ ಹೋದಿತ್ತೆ ಪಿದವರೆಗೂ ಓಕೆ ಅದಾಗ ಎರಣ ಲೆಪ್ಪಡದ್ ಮಲ್ಪದಿತ್ತೇರು ಅದ ಬೊಕ್ಕ ಕೂಡ 4 6ನೇ ಸ್ವತಃ ಫೋನ್ ಅರೆ ಶಿವ ಕುಟೆ ಅಲ ತೂ ಏ ಬೊಕ್ಕ ಅವ್ಲು ಪೋಯ್ ನೋಡ್ಬೇಕು ಅವನ್ ಬಿನ ಬಾಗ್
कोणतर आवड जिंकला माणूस केस कापला केसच्या वाट लावून टाकला आता तू कुठं जाताना सांगून जा बाबा ಪನ ಈ ನನ್ನ ಇವ್ರು ಒಡೆಲ್ಲ ಪೋಪಣ ಪಣದು ಪೋಲೆ ಪನ ಎಂಕ್ ಯಾರ ಅವಾರ್ಡ್ ಗತ್ತ ಒಂದು ಕತ್ತೆ ಎಂಕ್ ಸಮಾಧಾನ ಆತಜ್ಜಿ ಏನೋ ಪೂರ ಕುಚ್ಚದ ವಾಟ್ತಾಗ ಅದು ಬಿಡ್ತೇರು ಪನ ಆರ್ನ ಒಂಜಿ ಒಂದೇ ಬೇತೆ ಪನ ಭಾರಿ ಒಂಜಿ ಎಡ್ಡ ಜನ ನಂಕ್ ಒಂಜಿ ಚೂರು ತೆಮ್ಮಲ್ ಹತ್ತನ ಸಮೇತ ಸಿರಪ್ ಕೊರ್ದು 2-3 ದಿನ ಬಿಡ್ದು ಫೋನ್ ಮಂತಂತೇರು ಎಂಚ ನಿಕ್ ಸರಪ್ ಕಮ್ಮಿ ಆಂಡ ಪನ ಅಂಚ ಕೂಡ ಆರ್ನ ಪೇಪರ್ ಸಾಮ್ನಾಡ್ ಆರ್ಟಿಕಲ್ ಪಾಡ್ದಿತ್ತು ಫ್ಲೋರಾ ಅಂತ ನೈಟು ಏನ ಫಸ್ಟ್ ಪೇಜ್ ಫೋಟೋ ಪಾಡ್ದು ಶಿವಾಕಿ ಕೈಚಿ ಬೋಲ್ತಿಯೇ ಟೈಟಲ್ ಪಾಡ್ದಿತ್ತೆ ಶಿವಾಕಿ ಕೈಚಿ ಬೋಲ್ತಿಯೇ ಕೂಡ ಅದೆಲ್ಲ ಫೋನು ಶಿವ ಇಂಥ ಪೇಪರ್ ತೂಯನೇ ಪೂರ ಮಾರ್ಕ್ಸ್ ಅಡಿಗೆ ಅಂಚ ಒಂದು ಒಂದೊಂದು ಪನ ಎನ್ನಗ ಬಂದ ನಾ ತಾಪೆಲ್ಲ ಪಂಪೇರು ಅರೆ ಶಿವ ಸರ್ ಇರೇನು ಬಾರಿ ಒಂದು ಇರೇನು ಬಾರಿ ಮೋಕೆ ಮಲ್ತಂತೇರು ಪನ ಏನೈತನಲ್ಲ ಒಂದು ಮಲ್ಪನು ಒಂದು ತಿರೋಡು ಒಂದು ತುಲ ಯಾನ ಏತ್ ಸಪುರ ಅತ ಏನು ಸಪುರ ಆತತ ಅವನು ಇಜ್ಜಿ ಇರ್ ದುಮ್ಮುಡ್ ಎಡ್ಡ ಆತಾರು ಓಕೆ ಆತು ಕ್ಲೋಸ್ ಇಲ್ಲ ಠಾಕ್ರೆ ಫ್ಯಾಮಿಲಿಗೆ ಎಸ್ ಸರ್ ಕುಡಂಜಿ ಫೋಟೋ ಎಸ್ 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 ಸರ್ ಎಸ್ ಒಂದು ಆರ್ನ ಮಗನ ಕರೆಕ್ಟ್ ಒಂದು ಸೊಸೈಟಿ ಮ್ಯಾಗಝಿನ್ ಮಗನ ಫೋಟೋ ಶೂಟ್ ಇತ್ತು ಅದಾಗ ನಾನು ಹೇರ್ ಸ್ಟೈಲ್ ಮಲ್ದಿನಿ ಈ ಹೇರ್ ಸ್ಟೈಲ್ ಮಲ್ದಿನಿ ವಿಚಾರ ಎಸ್ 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 ಸರ್ ಒಂದು ಮೇರು ಮಧುರ್ ಭಂಡಾರ್ಕರ್ ಮೇರು ಒಂದಮ್ ಏನ ಫ್ಯಾಮಿಲಿ ಫ್ರೆಂಡ್ ಲೆಕ್ಕ ಮೇರೆ 2001 ಇಂಚಿ ನಮ್ಮ ಅಂಗಡಿ ಬರ್ಪೇರು ಬಾರಿ ಒಂಜಿ ಆತ್ಮೀಯತೆ ಬೈಟ್ ಬೊಕ್ಕ ಏತ್ ಸಲೂನ್ ಓಪನಿಂಗ್ ಆಯ್ಕೆ ಪ್ರತಿಯೊಂದು ಮೇರೆ ಬರ್ಪೇರು ನಮ್ಮ ಬಾರಿ ಮಲ್ಲ ವ್ಯಾಲ್ ವಿಷಯ ಒಂಜಿ 3-4 ಪಿಕ್ಚರ್ ನಾನು ಆಕ್ಟಿಂಗ್ ಮಾಡ್ತಾರೆ ಒಂದು ಆರ್ನ ಇಂಟರ್ವ್ಯೂ ಒಂದಲ ಉಂಡು ನೆಟ್ಟೆ ನಿಗುಲ್ ತುಂಡು ಗೊತ್ತಾವು ಮನ ಆರ್ಲ ಏನ ಸಂದೀಪ್ ಸಿಂತ್ರೆ ಬಂದ ಆರ್ಲ ದೋಸ್ತಿ ನಮ್ಮ ಎಸ್ ಸರ್ ಒಂದು ಸ್ವಲ್ಪದ ಒಂದು ಡೊಂಬೋಲಿ ಬ್ರಾಂಚ್ ದ ಓಪನಿಂಗ್ ಆದಿತ್ಯ ಠಾಕ್ರೆ ಸರ್ ಓಪನ್ ಮಲ್ದಿನಿ ಅದ ಮಧುರ್ ಭಂಡಾರ್ಕರ್ಲ ಬತ್ತಿತ್ತೆ ಅದಕ್ಕೆ ಆರ್ನ ಕಟಿಂಗ್ ಮಲ್ಪ ಆರು ಸ್ಟೈಲ್ ಇತ್ತು ಮಲ್ಕೋಜವನು ಓಕೆ ಇನೋಗ್ರೇಷನ್ ಎಸ್ ಸರ್ ಎಸ್ ಸರ್ ಬ್ಯೂಟಿಫುಲ್ ಮೆಮೊರೀಸ್ ಒಂದು ಪುರ ಏಪಗ್ಲ ದಯಪಣಗೆ ಇದೇನೆ ಅನ್ನ ದಾಯ್ತು ಪ ಒಂದು ಲೆಪನಗ ಇಸ್ ಇಟ್ ಪಾಸಿಬಲ್ ಬಣ್ಣ ವಿಚಾರ ಎಸ್ ಇದನ್ ಪ್ರತುನಾಗ ಇಸ್ ಇಟ್ ಪಾಸಿಬಲ್ ಎಸ್ ಸರ್ ಓಕೆ ಆದಿತ್ಯ ಠಾಕ್ರೆ ಸರ್ ಓಕೆ ಓಕೆ ಇನೋಗ್ರೇಷನ್ ಒಂದು ಒಂಜಿ ಇನೋಗ್ರೇಷನ್ ಎಸ್ ಸರ್ ದಿಸ್ ಒನ್ ಒಂದು ಪುರ ನಮ್ಮ ಒಂದು ವೋಟ್ ದ ಟೈಮ್ ಒಂದು ಗೋ ಫಾರ್ ವೋಟ್ ಕರೋ ಪಂದ ಒಂಜಿ ಜನಕ್ಲೆ ಒಂಜಿ ಪ್ರೋತ್ಸಾಹ ಕೊರ್ಪಿನಿ ಒಂದುಲ ಟೈಮ್ಸ್ ಆಫ್ ಇಂಡಿಯಾ ಹೆಡ್ಡಿಂಗ್ ಮೂಜಿ ಫೋಟೋ ಪಾಡ್ದು ಬತ್ತಿತ್ತು ಎಸ್ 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 ಕಷ್ಟ ಎಂಚ ಸರ್ ಟೈಮ್ ಎದ್ದುಕೊಂಡು ಆತ ಡಿಟೇಲ್ಡ್ ವರ್ಕ್ ಮಲ್ಪಾರ ಒಂದು ಒಂಜರ ಗಂಟೆ ತೊಲೆ ಪೂರ ಒಂದು ಫುಟ್ಬಾಲ್ ದ ಮಲ್ದಾನ ಕ್ರಿಕೆಟ್ ದ ಮಲ್ದಂಡ್ ಪೂರ ಬೇತೆ ಡಿಫ್ರೆಂಟ್ ಎಂಕ ನೆಟ್ 1998 ವರ್ಲ್ಡ್ ದ ಚಿನ್ನ ಮತ್ತಿತ್ತೆ ಪೀಸ್ ಎಸ್ ಐಟ್ಲ ಎಂಕ ನ್ಯಾಷನಲ್ ಅವಾರ್ಡ್ ತೆಗೆದನು ಇಂಟರ್ನ್ಯಾಷನಲ್ ಅವಾರ್ಡ್ ಓಕೆ ಓಕೆ ಲಂಡನ್ ಬತ್ತಿತ್ತೆ ಕ್ರಿಸ್ತಫರ್ ಮನ್ ಪಂದ್ ಆರ್ ಎಂಕ್ ಮಸ್ತ್ ಪ್ರೋತ್ಸಾಹ ಮಲ್ತೇರು ಅದಾಗ ಆರ್ ಪಂಡ ಇನ್ನ ಬೇಲೆ ಬಾರ್ಲಾಕೊಂಡು ಇವರ UK ಬಲ ಬಕ ಏನ್ ಅರೇನೆ ಗಟ್ಟಿ ಪದ ಎಂಕ್ UK ಈರೆಲ್ಲ ತುಂಬ ಪೋಡೊಂದು ಬಕ ಆರ್ ವಿಡಾಸ್ ಸಸುನ್ ಪಂದ್ ಅವಳು ಎಂಕ್ ಅಡ್ವಾನ್ಸ್ ಕೋರ್ಸ್ ದ ಒಂದು ಕೊರ್ಪಾಯರು ಯಾನ ಅವಳು ಅಡ್ವಾನ್ಸ್ ಕೋರ್ಸ್ ಮಲ್ತಿತ್ತ 1998 ಓಕೆ 1998 ಓಕೆ ಓಕೆ ಎಸ್ ಸರ್ ಅದ ಮತ್ತೊಂದು ಒಂದು ವಾರದ ಮತ್ತೊಂದು ಇದಕ್ಕೆ ನೋ ವಾರ ಒಂಜಿ ಒಂದು ಬಕ ತೇಲ್ಕ ಪಂದ್ ಇತ್ತಂದ್ರೆ ತೇಲ್ಕದ ಮಲ್ತಿತ್ತ ನಮ್ಮ ಅಂಚ ಓಕೆ ಓಕೆ ಎಸ್ ನಮ್ಮ ವರ್ಕ್ ಎಂಚ ನಮ್ಮ ವರ್ಕ್ ಮನ್ಪನ ಆಯ್ತೊಟ್ಟಿಗೆ ನಮ್ಮ ಪ್ಯಾಷನ್ ಪನ್ಪನ ಚಿನ್ನಲ ಬೋರ್ಡ್ ಅದೇ ಸರ್ ಈ ವಿಡಿಯೋ ಪೂರ ತೂನಾಗ ಕರೆಕ್ಟ್ ಅವೇನು ಗೊತ್ತಾಪಂಡು ಎಸ್ ಓಕೆ ಇನ್ನಷ್ಟು ಸೆಲೆಬ್ರಿಟಿಗಳ ಜೊತೆ ಇರುವಂತಹ ಫೋಟೋಗಳನ್ನು ಹಾಕಿ ಎಸ್ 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 ಹೀರೋಯಿನ್ ಹಾಕ್ಲಿಗ್ಲ ಯಾತ ಸರ್ ಎಸ್ ಎಸ್ ಯೂನಿಸೆಕ್ಸ್ ಮೇರು ಹೀರೋಯಿನ್ ಮೇರು ಹಿಂದೂ ಗರ್ಲ್ಡ್ ನಮ್ಮನೆ ಪೂರ ಸ್ಟೈಲಿಗೆ ಮಾತ್ರ ಕೊಡ್ತೀನಿ ಓಕೆ ಓಕೆ ಮೇರು ರಾಜೀವ್ ಓ ಖಂಡೇಲ್ವಾಲ್ ಬಂದು ನಮ್ಮ ಐತೆ ಶಿವ ಸಲ್ಯೂಟ್ಗೆ ಮತ್ತು ಥೀಮ್ ಬೋಡಿತ್ತ ಮತ್ತು ಮೇರೆ ಪತ ಅಂತ ನಮ್ಮ ಹೆಲ್ಪ್ ಮಾಡಿದ್ದೇನೆ ಮೇರು ಓಕೆ ಮಾರಿ ಎಡ್ಡ ದೋಸ್ತಿ ಮೇರು ಎಸ್ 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 ಸರ್ ಸ್ವಾಮೀಜಿನೊಟ್ಟಿಗೆ ಸ್ವಾಮೀಜಿ ಅಂದು ಸುಬ್ರಹ್ಮಣ್ಯ ಸ್ವಾಮಿಲು ಓಕೆ ಸೋನಮ್ ಕಪೂರ್ ಒಂದು ಉಂಡತೆ ಒಂದು
ಸ್ಟಾರ್ಡರ್ಸ್ ಅವಾರ್ಡ್ ಬರ್ಕೊಂಡು ವರ್ಷದ ಬರುವಂಥದ್ದು ಐಟು ಎಂಕುಲು ಮೊನೋಪಾಲಿ ಪನಗ ಆಗಲೇ ಅವಾರ್ಡ್ ಪತ ತಿನ್ಬೇಕು ಆಗಲೇ ಒಂಚೂರು ಲುಕ್ ಕೊರ್ರೆ ಹಾಕೊಂಡು ಕೆಲದೊಗಳು ಮಲ್ಪೇರು ಕೆಲದೊಗಳು ಮಲ್ಪೇರು ಅಂಡ್ ಎಗ್ಗಲೆ ಅವಳು ಡಿಫ್ರೆಂಟ್ ಪನ ಒಂಜಿ ಚೂರು ಟಚ್ ಅಪ್ ಮಲ್ಪೇರು ಮೇಕಪ್ ಹೇರ್ ಸಾರಿ ಡ್ರಿಪ್ಪಿಂಗ್ ಅಂಚ ಓಕೆ ಓಕೆ ಎಸ್ ಸೋನು ನಿಗಮ್ ಅವಳು ಏನೋ ಟೀಮ್ ಹಾಕೊಂಡು ಓಕೆ ಓಕೆ ರೈಟ್ ನೆಕ್ಸ್ಟ್ ಒನ್ ಎಸ್ ಸರ್ ಒಂದು ಫ್ಯಾಮಿಲಿ ಅತ್ತೆ ಎಸ್ ಜೋಕುಲು ದಾದಾ ಮಂತುನುಲ್ಲೇರು ಎಸ್ ವೈಫ್ ಜಮುನ ಸ್ಕೂಲ್ ಕಲ್ತನುಲ್ಲೇರು ಮಗೆ ಆಜನೆ ರೋಹಿಲ್ ಎಸ್ ಭಂಡಾರಿ ಆರಾಧ್ಯ ಎಸ್ ಭಂಡಾರಿ ಮೂಜನೆ ಒಂದು ಏನು ದೇವೇಂದ್ರ ಫಡ್ನವೀಸ್ ಸರ್ ಅವಾರ್ಡ್ ಕೊಡ್ತೀನಿ ನಮ್ಮ ಮೈನಾರಿಟಿ ಜೋಕ್ಲೆಗೆ ಒಂದು 4,000 ಜೋಕ್ಲು ನಮ್ಮ ಒಂದು ಬೇಲೆ ಕಲ್ಪದ ಫ್ರೀ ಆಫ್ ಕಾಸ್ಟ್ ಓಕೆ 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 ಒಂದು ಡೆಲ್ಲಿದ ಒಂದು ಮೈನಾರಿಟಿ ಒಂದು ಎಮ್ಮೆ ಮಾನಸ್ ಬಂದು ಇತ್ತಂಡು ಆಯ್ತು ಆಗಲೇ ಒಂದು ಕಲ್ಪದಿ ನಮ್ಮ ಆಯ್ತು ನಮ್ಮ ನಜ್ಮಾ ಪತ್ರ ಮೇಡಮ್ ಡೆಲ್ಲಿಗೆ ಸಂಬಂಧದಲ್ಲಿ ಎತ್ತದು ಅವಲ್ಲ ಹೆಂಗೆ ಅವಾರ್ಡ್ ಕೊಡ್ತಾರೆ ಓಕೆ ಓಕೆ ಎಸ್ ಸರ್ ಒಂದು ಸೆಲ್ಯೂಟ್ ಸಲೂನ್ ಇನಾಗ್ರೇಷನ್ ಆಗತ್ತೆ ಓಕೆ ಎಸ್ ಸರ್ ಒಂದು ಶಿವ ಸೆಲ್ಯೂಟ್ ಎಸ್ ಈ ಒಂಜಿ ಸೆಲೂನ್ ವೆರಿ ಯುನೀಕ್ ಆ್ಯಂಡ್ ವೆರಿ ಡಿಫ್ರೆಂಟ್ ಒನ್ ಆ್ಯಂಡ್ ನಿಜವಾದ ಗೌರವ ಅಭಿಮಾನ ಬರ್ಕೊಂಡು ಈ ಸೆಲ್ಯೂಟ್ ಬಗ್ಗೆ ಪಾತೆರ್ಗ ನೆತ್ತ ಬಗ್ಗೆ ಸಂಪೂರ್ಣ ನೆಂಚಿನ ವಿಡಿಯೋ ಚಿತ್ರಣ ಪಾಡುವ ಎಂಕುಲು ನನ್ನ ತುಂಬಗ ಎಸ್ ಸರ್ ಎಸ್ ಸರ್ ಎಸ್ ಸರ್ ಈತ್ ಬಾಲಿವುಡ್ ಆಕ್ಟರ್ಸ್ ನನ್ನಲಾತು ಉಲ್ಲೇರು ಅಂಡ್ ಎಂಕ್ಲಿಗೆ ಆತು ಕಲೆಕ್ಟ್ ಮನ್ಪರ ಆಯ್ಜಿ ಎಸ್ ಸರ್ ದಾದ ಮನ್ಪರ ಈ ಒಂಜಿ ವಿಚಾರ ಆಗಿದೆ ಪನಾಗ ಎಸ್ ಈತ ಯಾನ್ ಪಣೊಂದುಪ್ಪೆ ಪಾತ್ರೊಂದುಪ್ಪೆ ಡಾಕ್ಟರ್ ಶಿವರಾಮ್ ಭಂಡಾರಿ ಈ ಡಾಕ್ಟರೇಟ್ ಕೇಶ ವಿನ್ಯಾಸ ಪನ್ಪನ ಕ್ಷೇತ್ರ ಡಾಕ್ಟರೇಟ್ ಪನ್ನ ಪ್ರಥಮ ಭಾರತೀಯ ಪನ್ಪನಂಚಿನ ಹೆಮ್ಮೆ ಉಂಡು ಎಂಕ್ಲೆಗ್ ಲೈಕ್ ನಿಜವಲ್ಲ ಹ್ಯಾಟ್ಸ್ ಆಫ್ ಫಾರ್ ದ್ಯಾಟ್ ಅಂಡ್ ಒಂಜಿ ವಿಚಾರ ಬಂದಾಗ ಎಸ್ ಡಾಕ್ಟರ್ ಶಿವರಾಮ್ ಭಂಡಾರ್ಲು ಡಾಕ್ಟರೇಟ್ ದೆತ್ತೊಂಡೇರು ಆರು ಮಲ್ಲ ಮಟ್ಟಿಡು ಬೆಳೆಯರು 22 ಸೆಲೂನ್ ಆರ್ಡ ಉಂಡು ಪನ್ಪನಂಚಿನ ವಿಚಾರ ಬಟ್ ಬಿಕಾಸ್ ಆಫ್ luck and hard work which one hard work 100% hard work not ಒಂದು ನಮ್ಮ ಮಲ್ಪನ ಕರ್ಮ ಅಂತ ಒಟ್ಟಿಗೂ ನಂಗೆ ಸಾಥ್ ಕೊರ್ಕೊಂಡು ಓಕೆ ಲಕ್ ಮನಿ ಪಂದ ಇಲ್ಲಡ್ ಗುದ್ದನ ದಾಲಾಸ್ ಮಲ್ಪ ಸಾಧ್ಯ ಇದು ಎಷ್ಟೋ ಜನ ತೂಂದು ಪೇರು ಜಮನೇರು ತೂಂದುಪ್ನಾಗ ಏನು ಬೇರೆ ಎಸ್ ಶಿವರಾಮ್ ಭಂಡಾರ್ಲು ಮಲ್ತೀರು ಮಲ್ಲ ಅಚೀವ್ಮೆಂಟ್ ಮಲ್ತೀರು ಬಿಕಾಸ್ ಆಫ್ ಲಕ್ ಆದು ಕೂಡ ಅದೃಷ್ಟ ಮಲ್ತೀರು ಬಂದ್ಬಿಡ ವಿಚಾರ ಯಾನಾಯ್ಕೆ ಎಪ್ಪಲ ಒಂದು ಕೊರ್ಪಜಿ ನಮ್ಮ ಮಲ್ಪನ ಕರ್ಮ ನಮ್ಮ ಮಲ್ಪನ ತ್ಯಾಗ ನಮ್ಮ ನಂಗೆ ಪನ ಉಲಾಡ್ದು ನಮ್ಮ ಬೇಲೆ ಮಲ್ತಂದು ಪನ ನಂಗೆ ಉಲಾಡ್ದು ನಮ್ಮನ್ನು ನೋಡ್ಕೊಂಡು ಪೋ ಮಲ್ಪು ಅಂಚ ತಿಂಚ ತಪ್ಪು ಮಲ್ಪಂಡ ಈ ತಪ್ಪು ಮಲ್ತೊಂದಿಲ್ಲ ನಮ್ಮ ಆತ್ಮ ನಮ್ಮಡ ಪಾತಿರೋಡು ನಮ್ಮ ಆತ್ಮವನ್ನು ಅದಾಗ ಪ್ರತಿ ಒಂಜಿಲ್ಲ ಮನ ಪಾಸಿಟಿವ್ಲಿ ನಮ್ಮ ತಪ್ಪು ಮಲ್ಪಂಡ ಇಜ್ಜಿ ನಮ್ಮನ್ನು ಒಯ್ತು ಪತ್ತೊಂಡು ಇಜ್ಜಿ ತಪ್ಪು ಮಲ್ತೊಂದಿಲ್ಲ ಮಲ್ಪು ಪನ್ನ ನಮ್ಮ ಮನಸ್ಸೇ ಪನ್ಪಂಡು ನಮ್ಮ ಆತ್ಮೋಡು ಪಾತ್ರ ಕಲ್ಪಡು ಸತ್ಯ ಪರಿಶ್ರಮ ಶ್ರದ್ಧೆ ಪ್ರಾಮಾಣಿಕತೆ ಪನ್ಪಂಚಿನ ಬೋಡೆ ಬೋರ್ಡ್ ಬಂದು ಏತು ಒಂಜಿ ವ್ಯಕ್ತಿ ಯಶಸ್ಸಿನ ಉತ್ತುಂಗಾಗ ಪೋಡು ಪನ್ನಾಗ ಪರಿಶ್ರಮ ಶ್ರದ್ಧೆ ಮ್ಯಾಟ್ರ್ ಆಪುಂಡು ಸರ್ ದಾದ ಪನ್ಪಾರ ತುಲೆ ಎಂಕ್ ನನಲ ಎನ್ನ ಬಡವು ಅತ್ತು ತೂ ಬೂಕ್ ಪನ್ಪೇರ್ತೆ ಕರೆಕ್ಟ್ ಅವು ನನಲ ಎಂಕ್ ಯಾನೆ ಎನ್ನು ಯಾನ ಯಶಸ್ ಆತ ಯಾನೇನು ನಮ್ಮ ಯಾನ್ ಮಲ್ಪನ ಕರ್ಮೋಡು ನನಲ ಎಂಕ್ ಆತ ಯಶಸ್ಸು ತಿಕ್ಕಾರಂಡು ಪನ ನಮ್ಮ ಮಲ್ತೊಂದು ಪೋಡು ನಮ್ಮ ಬಡವು ತೂ ಎಪ್ಪಲ ತೆಕ್ಕರೆ ಬಲ್ಲಿ ನಿಜ ಸತ್ಯ ಎಸ್ ಸರ್ ಬಾರಿ ಖುಷಿ ಅಂಡ್ ಕೆಲವು ವಿಚಾರ ಪಾತೆರ್ನಾಗ ಪನಾಗ ಕಷ್ಟ ಬತ್ತನ ಇಷ್ಟ ತಿಕ್ಕುಡು ಮನ್ಸಿನ ಪಾತ್ರ ಮಲ್ಲ ಕುಲ್ಪಂತೇರು ಅಂಡ್ ಅವು ನಿಜ ಇರ್ನ ಲೈಫ್ ಆತಂಡು ಅವೇತೋ ಜಂತ ಲೈಫ್ ಆತಂಡು ಸೊ ಇತ್ತೆ ಕೆಲವು ವಿಚಾರ ಪನೋಡು ಇರ್ನ ವರ್ಕ್ ದ ಬಗ್ಗೆ ನಿಜಲ್ಲ ಅಪ್ರಿಷಿಯೇಟ್ ಮಾಡ್ಬಿಡ ವಿಚಾರ ಆ್ಯಂಡ್ ಜಸ್ಟ್ ಇತ್ತೆ ಯೂಟ್ಯೂಬ್ ಒಂಜಿ ತೂಂದಿತ್ತೆ ಇರ್ ಪಂಡರ್ ಶಿವಾಸ್ ಮೇಕ್ ಓವರ್ ಪನ್ಪಂಚಿನ ವಿಡಿಯೋ ಉಂಡು ಐಟ್ ಒಂಜಿ ಕೇರ್ ಟೇಕರ್ ಒಂಜಿ ಅಲ್ಲಿ ಪೊಣ್ಣು ಬರ್ಪಲ್ ಆ ಪೊಣ್ಣಗ ವಾ ಲೆವೆಲ್ಡ್ ಮೇಕಪ್ ಮಲ್ಪ ಆಫ್ಟರ್ ದಟ್ ಅಲ್ಲಿ ಎಂಚ ಆಪಲ್ ಪಂಡ್ ಅಂದ ಪನ್ಪಂಚಿನ ವಿಚಾರ ಅಂಡ್ ದಟ್ಸ್ ವೈ ಏನು ಯೂಟ್ಯೂಬ್ ಸರ್ಚ್ ಮಾಡ್ಪನಾಗ ತುಯ್ಯ 3.5 crore ರಿಯಲಿ ಶಾಕಿಂಗ್ 3.5 crore ಎನ್ಮ ತಿಂಗೊಳ್ಡು ತೂಯಿನಂಚಿನ ವ್ಯೂವರ್ಸ್ ಸೊ ಬಾರಿ ಪೊರ್ಲುದ ಕಮೆಂಟ್ಸ್ ಪೂರ ಪಾಡ್ದೇರು ಸೊ ಬಾರಿ ಪೊರ್ಲು ಅರೇನೊಂಜಿ ಮೇಕ್ ಓವರ್ ಬಾರಿ ಪೊರ್ಲು ಬಾರಿ ಸ್ಟೈಲಿಶ್ ಅಂತ ಮಲ್ದೇರು ಸೊ ಹೆಂಚುಂಡು ಆ ವಿಡಿಯೋ ಫಸ್ಟ್ ಬಿಫೋರ್ ದಟ್ ಆ ವಿಡಿಯೋ ಅಂತ ಓಡು ಎಸ್ ಸುದು ಬಲ್
ಓಕೆ ಎಸ್ ಸರ್ ದಾ ಒನ್ ಪರ್ ಎಂಡ ವರ್ಡ್ಸ್ ಇಜ್ಜಿ ಸೊ ದಟ್ಸ್ ವೈ ಒಂದು ಆ್ಯಕ್ಚುಲಿ ಒಂದು ಎನ್ನ ಅಮ್ಮನ ಒಂದು ಉಷದ ಅಂತಿಪ್ಪನಾಗ ಕೇರ್ ಟೇಕರ್ ಅದು ಓ ಬೈದಿನ ಒಂದು ಕುಡ್ಲದನೆ ಪುಣ್ಣ ಒಂದು ಓಕೆ ಶಾದಿ ತಟ್ಟಿ ಬ್ಯೂಟಿಫುಲ್ ಸರ್ ಲಾಸ್ಟ್ಗೆ ಎಂಚ ಮಲ್ತಾರ ಬಂದಾಗ ಇಟ್ಸ್ ಲೈಕ್ ಅಮೇಸಿಂಗ್ ಪಂಡದು ಎಸ್ ಒಂದು ಯುನಿಸೆಕ್ಸ್ ಅಲ್ಲೂ ಅಂದ ನಮ್ಮ ಶಿವಾಸ್ ಸಿಗ್ನೇಚರ್ ಸಲೂನ್ ಪಂದ ಒಂದು ಜೂ ಟಿಪ್ಪನ ಔಟ್ಲೆಟ್ ಮೂಲ ನಮ್ಮ ಒಂದು ಮೇಕವರ್ ಪುರ ಮಲ್ತದ್ದು ಒಂದು ಪಾಡ್ದಿನಿ ಒಂದು ಎಡ್ಮ ತಿಂಗಳು ಸಾಧಾರಣ 3.5 crore ರೀಚ್ ಆತನೊಂದು ಪನ ಒಂದು ಮತ್ತು ಶ್ವೇತಾ ಭಂಡಾರಿ ಬಂದು ಎನ್ನ ಕಸಿನ್ ಮೂಲು ಪುರ ಒಂದು ತಯಾರು ಮಲ್ದಿನಿ ಅಬ್ಸಲ್ಯೂಟ್ ಒಂದಂ ಪನ ನಂಕಲ ಬಾರಿ ಖುಷಿ ಎಸ್ ಸರ್ ಬರ್ಪೆ ಕೊಡಂಜಿ ಕಾಲರ್ ಅಲ್ಲೇರ ಹಲೋ ಸರ್ ನಮಸ್ತೆ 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 ಸರ್ ನಮಸ್ತೆ ಇನ್ನೊಬ್ಬದಾರ ಕೃಷ್ಣ ಭಂಡಾರಿ ನಮಸ್ತೆ ಸರ್ ಪಾತೆರ್ಲೆ ಶಿರೋಮ್ ಭಂಡಾರ್ಲೆ ಪಾತೆರ್ಲೆ ಸರ್ ಪಾತೆರ್ಲೆ ಹಲೋ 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 ಪನ ಕೊಟ್ಟಿ ಎಂಕ್ ಲೈವ್ ತಗೊಂಡಿಲ್ಲ ಫೋನ್ ಮಾಡ್ತೈತೆ ಅನ್ನ ಓಕೆ ಅದು ಪಕ್ಕ ಎನ್ನೆಲ್ಲ ಕೊಡಿರಾಗ ಒಂದು ಸೆಲ್ಯೂಟ್ ಬಾರಿ ಸೆಲ್ಯೂಟ್ ಹೊಸ ಬ್ರಾಂಚಿಗೆ ಹಲೋ ಪಲ್ಲೆ ಸರ್ ಪಂಡ ಆರ್ನ ಒಂಜಿ ಪ್ರತಿಭೆ ಪಂಡ ಯಾನ್ ಆರ್ನೊಟ್ಟು ಕೆಲಸ ಮಲ್ದಿನೇನೆ ಒಂಜಿ 14 ವರ್ಷ ಎಂಕ್ ಪಂಡ ಯಾನ್ನ ಗುರುವೇ ಆರು ಕತ್ತೇರಿ ಬರ್ಚನೆ ಒಂದು ಕತ್ತೇರಿ ಒಂದು ಬರ್ಚನೆ ಬಂದು ಕೊರ್ದು ಬೇರೆ ಸಂಪೂರ್ಣ ಕಲ್ಪದ ಕೊರ್ತನ ಗುರು ಆರು ಒಟ್ಟಿಗೆ ಆರ್ನ ಫಸ್ಟ್ ಬ್ರಾಂಚ್ ಇಡ್ ಕೆಲಸ ಕಲ್ಪದಿರು ಯಾನ್ ಅವಲೇ ಒಟ್ಟಿಗೆ ಆರ್ನೊಟ್ಟು 14 ವರ್ಷ ಇತ್ತೆ ಬ್ಯೂಟಿಫುಲ್ ಊರು ಬತ್ತದ 15 ವರ್ಷ ಅಂಡ್ ಎಂಕ್ ಮಸ್ತ್ ನಾನಾ ವಿಧಟ್ಟು ಹೆಲ್ಪ್ ಮಲ್ದಿರು ಬೇಲೆ ಟಿಪ್ಸ್ ಕೊಡ್ತೇವೆ ಎಂಚ ಬೇಲೆ ಮಲ್ಪೋಡು ಪನ್ಪುನ ಅಪ್ರತಿಮ ಸಾಧಕ ಎನ್ನ ಲೆಕ್ಕಡು ಅರೆಗೆ ತೆಂಡೂಲ್ಕರ್ ಎಂಚ ನೂದು ಸೆಂಚುರಿ ಪಾಡ್ದಿರ ಅಂಚನೆ ಮೇರೆ ನೂದು ಸೆಲೂನ್ ಬ್ರಾಂಚ್ ಮಲ್ಪಡ್ ಬಂದು ಎಲ್ಲ ಆರೈಕೆ ಅರೆಗೆ ಬ್ಯೂಟಿಫುಲ್ ಒಂದೇನ ಕಾಶ್ ದೊಡ್ಡಮ್ಮನ ಮಗೆ ಓಕೆ ದೊಡ್ಡಪ್ಪನ ಆರ್ಧದ ಮಂತದಲ್ಲೇರು ಮೇರ್ಲ ಆಯ್ತಾ ಊರುಡು ಕುಕುಂದೂರು ಜೋಟ ಸೈಡ್ ಅಂಗಡಿ ಪಾಡದ್ನಲ್ಲೇರು ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಕೃಷ್ಣ ಭಂಡಾರ್ಲೆ ಎಸ್ ಸರ್ ಸೊ ಇತ್ತೆ ಪ್ರೆಸೆಂಟ್ ಸಿಚುವೇಶನ್ ಈ ಒಂದು ವಿಚಾರಕ್ಕೆ ಏನಾಗ ಪನಗ ಇತ್ತದ ಯೂತ್ ನಕಲು ಬೇತೆ ಬೇತೆ ಕ್ಷೇತ್ರ ಪೋಂದುಲೇರು ಇಸ್ ಇಟ್ ನಮ್ಮ ಈ ಕ್ಷೇತ್ರ ನಮ್ಮ ಕೇಶ ವಿನ್ಯಾಸ ಮಲ್ಪಂಚಿನ ಕ್ಷೇತ್ರ ಅದು ಪಡ ಈ ಒಂದು ವಿಚಾರ ಬಂದಾಗ ಜನಕ್ಲು ಅತರ ನಮ್ಮ ಈ ಒಂದು ಪ್ರೊಫೆಷನ್ ದೆತ್ತೋ ನಾಕುಲು ಮಲ್ಲ ಮಟ್ಟಡು ಬೆಳೆಯೋಲಿ ಅತ್ರದಲ್ಲ ಬದುಕಿನ ಜೀವನೋಪಾಯದಲ್ಲ ಮನ್ಪೋಲಿ ಪರ್ಮನಂಚಿನ ವಿಚಾರ ಬರ್ಪಣ ದಾದ ಪನ್ಪರಿ ಅಂದ್ರೆ ನೆತ್ತ ಬಗ್ಗೆ ಕೀಳರ್ಮೆ ಹೆಣ್ಣು ನಕುಲು ಏಪಲ ಸಕ್ಸಸ್ ಅವರ ಸಾಧ್ಯ ಓಕೆ ಅದು ಕೆಲವು ಮೈಂಡ್ ಸೆಟ್ ಅವು ಮೈಂಡ್ ಸೆಟ್ ಎಸ್ ಮನ ಎಂಕ್ಲ ಯಾನ್ ಬೇಲೆ ಒಂದು ಬೇಲೆ ಕಲ್ಪನಾಗ ಎಂಕ್ ಉಂತ ಅಂತೀರು ಎಂಕ್ ಆಜ್ ಜೋಕ್ಲ ಏನ್ ಕಲ್ಪಾದಜ್ಜಿ ಎಂಕ್ ಐನ್ ಜೋಕ್ಲ ಏನ್ ಕಲ್ಪಾದಜ್ಜಿ ಒಂದು ಕಲ್ಪೊಡ್ಚಿಂದು ಅದ ನಂಕ್ ಮನಸ್ಸಿಗೆ ಅವಂತಂಡು ಒಂಜಿ ಪೊರ್ತು ಉಂಡನ ಪನ್ಪಿನ ಕೇನ ಯೋಗಿತ ಇಜ್ಜಿ ಅಂಡ ನಮ್ಮ ಬೇಲೆನ್ ಮಲ್ಪ ಉಂತಾವೇರು ಎಂಕ್ ಒಂಜಿ ಹಠ ಬತ್ತದ ಜಿದ್ ಬತ್ತದ ಯಾನ್ ಕಲ್ದಿನ ಬೇಲೆ ನಿಜ ದಾದ ಪನ್ಪರ್ ಸರ್ ಕೀಳರಿಮೆ ಪನ್ಪಂಚಿನ ಅಪಗ ಇತ್ತುಂಡು ಇತ್ತೆಲ್ಲ ಉಂಡು ಅದೇ ಅಪ್ಪಗ ಮಸ್ತ್ ಇತ್ತುಂಡು ಇತ್ತೆ ದಾಲಜ್ಜಿ ಪನ್ಪ ಇತ್ತೆ ದಾಲಜ್ಜಿ ಮನ್ಪ ಅವು ಎನ್ನು ಎರಡು ಅವುಲು ಸಾರಿ ಟು ಸೇ ನಮ್ಮವು ಎನ್ನರ್ನೇ ಬಲ್ಲಿ ನಮ್ಮ ಪನ ಒಂದು ಕುಲಕಸಬು ಕರೆಕ್ಟ್ ಅದು ನಮ್ಮ ಒಂದು ಬೇಲೆ ಒಂದು ಯಾನ್ ಒಂದೇನು ಒಂದಮ್ ಮೋಕೆ ಮಲ್ದ ಒಂದಮ್ ಆರಂಟು ಬತ್ತದ ಒಂದೇ ಎಂಕ್ ಇದೇ ಮುಟ್ಟ ಕಂದಂಡು ಬಲೆ ಯಾನ್ ಮಲ್ತೆ ಅಂತ ಒಂದು 10% 25% ಮಲ್ಪಲೆ ದುಂಬು ಮಾತ ಕಲ್ಪಂದಿನಾಗಲೇನು ದಡ್ಡರ್ನು ಈ ಬೇಲೆ ಕಲ್ಪು ಅಂತೇರು ಇತ್ತ ಕಲ್ಪದ ಲಾಯ್ಕ್ ಪ್ರೊಫೆಷನಲ್ ಆದ ಈ ಫೀಲ್ಡ್ ಪಾಡ್ಲೆ ಈ ಫೀಲ್ಡ್ ಪಾಡ್ಲೆ ಮಲ್ಪಲೆ ಪಿದವರು ಪೋಲೆ ಪನ ಪಿದವರು ಪರ ರಾಜ್ಯದಲ್ಲಿ ಮೂಲ ಸ್ವಂತ ಮಲ್ತದ ಇವನ್ ನಮ್ಮ ಅಕಾಡೆಮಿ ಉಂಡು ನಮ್ಮಲ್ಲ ಪನ್ಪ ಬಲ್ಲೆ ನಮ್ಮ ಫ್ರೀ ಆಫ್ ಕಾಸ್ಟ್ ಕಲ್ಪಾವ ಫ್ರೀ ಆಫ್ ಕಾಸ್ಟ್ ಕಲ್ಪಾವ ಪನ್ಪ ನಮ್ಮ ಪಾಸಿಟಿವ್ ಅದು ಪನ ಕೋರಂದುಲ್ಲ ಗೆತ್ತನ್ನ ಗುಲ್ಬೋಡು ನಿಜ ಸರ್ ಕುಡಂಜಿ ಪ್ರೌಡ್ ಫೀಲ್ ಪನ್ನಾಗ ಈ ಒಂದು ಕೇಶ ವಿನ್ಯಾಸವನ್ನ ಕ್ಷೇತ್ರದೊಂದು ನೆಟ್ ಗೌರವ ಡಾಕ್ಟರೇಟ್ ಪಡೆದಿನ ಪ್ರಥಮ ಭಾರತೀಯ ಫಸ್ಟ್ ಇಂಡಿಯನ್ ಸೊ ದಟ್ಸ್ ವೈ ನಿಜವಲ್ಲ ಖುಷಿ ಆಗ್ಬಿಡು ಈ ಒಂದು ವಿಚಾರ ದಾದಪ್ಪನ್ಪಾರ ಒಂದು ನಂಕಲ ಮಸ್ತ್ ಹೆಮ್ಮೆ ಹಾಕೊಂಡು ಪನ ನಮ್ಮ ದೇವದಟ್ ಇತ್ತು ಸಪೋದು ಈರ್ನ ಐತೆ ಕುಜಾಲ್ ವಾನ ಮನಿ ಈರ್ನ ಒಂಜಿ
15 ವರ್ಷದ ಎಂಚೆಪ್ಪು ಇದು 20 ವರ್ಷದ ಎಂಚೆಪ್ಪು ಕುಜಾಲ್ ನಾನು ಫ್ಯೂಚರ್ 10 ವರ್ಷ ಬಗ್ಗೆ ಎಂಚೆಪ್ಪಾರು ಪನ್ನ ಅಡೆಮುಟ್ಟಲ ದೇವದೇಟ್ ನಾಲೆಜ್ ಕೊಡ್ತಾರೆ ಓಕೆ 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 ಆತು ಡೀಟೇಲ್ ಅದು ನಿಕುಲು ವರ್ಕ್ ಮನ್ಪ ವರ್ಕ್ ಪನ್ನಾಗ ಯಾನ್ ಅದಾಗ ಯಾನ 1988 ಯಾನ ಫಸ್ಟ್ ಬ್ರಾಂಚ್ ಆಯ್ನಿ ಪನ್ನ ನಮ್ಮ ಒಂಜಿ ಮೋಕೆ ಪನ್ನಾಗ ನಮ್ಮ ಪರಿಚಯ ನೀರೆಲ್ಡ್ಲ ತೂಪಿನಿ ಬೆತ್ತಟಿ ಸಮಾಂಡತ ಪನ್ನ ಎಡ್ಡೆ ಪನ ಸಮಾತನತ ಪನ ಒಂಜಿ ವೇಳೆ ಒಂಚೂರು ಹೆಚ್ಚು ಕಮ್ಮಿ ಇತ್ತನಲ್ಲ ಕೂಡ ಉಂತಾದ ಅಡೆಗೆ ಸಮಾಲ್ಪುನು ಕುಲ ಪನ ಆತ್ ಒಂಜಿ ಚೂರ್ನ ನೆಗ್ಲೆಕ್ಟ್ ಇಜ್ಜಿ ಪನ್ನಾಗ 100% 1000% ನಮ್ಮ ಕೊರೋಡು ಬೇಲೆಗು ಅದ ನಮ್ಮ ಬೆತ್ತಡಿ ಬರ್ಕೊಂಡು ನಿಜ ನಿಜ ಎಸ್ ಸರ್ ಕುಡಂಜಿ ಕಾಲರ್ ಅಲ್ಲೇರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ತಮ್ಮ ಹೆಸರು ಎಲ್ಲಿಂದ ಕರೆ ಮಾಡ್ತಾ ಇದ್ದೀರಾ ಸರ್ ನಾನು ಉಡುಪಿಯಿಂದ ಸರ್ ತಮ್ಮ ಹೆಸರು ಸರ್ ಅಶೋಕ್ ಭಂಡಾರಿ ಎಸ್ ಸರ್ ಮಾತಾಡಿ ಸರ್ ಅಶೋಕ್ ಅವರೇ ಎಸ್ ಸರ್ ಅಣ್ಣ ನಮಸ್ತೆ ನಮಸ್ತೆ ಪೊರ್ಲು ಸೊಲ್ಲೋನತ ಅಂದ ಪನ ಏತ್ ವರ್ಷ ಬೆಲೆ ಮಂದ ಅಶೋಕ್ ಯಾನ್ 13 ವರ್ಷ ಮಲ್ದೆ ಅಣ್ಣ ಇರ್ನೊಟ್ಟಿಗೆ ಓ 13 ವರ್ಷ ವರ್ಕ್ ಮಲ್ದಾರ್ ಓಕೆ ಮುಲ್ಪಂಚನ ನಮ್ಮ ಕುಡ್ಲಾಡ್ ತುಳ್ಳಾಡ್ ಮಲ್ದೆ ಎಂಕಲಿಗೆ ಅನ್ನದತ್ತಿರಾರು ಪನ್ನಾಗ ಒಂಜಿ ಮಾರ್ಗದರ್ಶನ ಪ್ರತಿ ಒಂಜಲ ಪೂರ ಸೌಲಭ್ಯ ಪನ್ನಾಗ ಅವು ಎಂಕಲೆ ತಿಕ್ಕಿನಾತು ಸೌಲಭ್ಯ ಎರೆಗ್ಲ ತಿಗಿದಿಂದ ಇಜ್ಜೆ ಗೊತ್ತಿಜ್ಜಿ ಅಂಡ್ ಆತ ತಿಗಿದು ಎಂಕಲೆ ಅವ್ರನ್ನ ಮಾರ್ಗದರ್ಶನ ಎಂಕಲಿ ಇತ್ತೆ ಮೂಲು ಉಡುಪಿಡು ಒಂಜಿ ಸಲೂನ್ ಪಾಡ್ದು ಬಾರಿ ಲೇಡೀಸ್ ಜೆಂಟ್ಸ್ ಪೂರ ಹೇರ್ ಕಟ್ ಪೂರ ಪ್ರತಿ ಒಂಜಿಲ ಮಲ್ತಂದುಲ್ಲ ಎಂಕ್ಲ ಓಕೆ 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 ಎಸ್ ಸರ್ ಎಸ್ ಫುಲ್ ಒಂಜಿ ಉನ್ನತ ಸ್ಥಾನ ಎಂಕಲ್ ಉಲ್ಲ ಇತ್ತೆ ಅವ್ರನ್ನ ದಯಟು ಎಸ್ ಸರ್ ಎಸ್ ಸರ್ ಥ್ಯಾಂಕ್ ಯು ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸರ್ ಎಸ್ ಸರ್ ಎಸ್ ಸರ್ ಕುಡಂಜಿ ಕಾಲರ್ ಅಲ್ಲೇರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ವಾಯ್ಸ್ ಕೇನೊಂದುಂಡೆ ನಮಸ್ತೆ ಸರ್ ಪಾತ್ರ ಹೆಸರು ಇನ್ನ ಪುದರ್ ಒಲ್ಪಾಡ್ದು ಮುರಳೀಧರ್ ಬಳ್ಳಾಲ್ ಎಸ್ ಸರ್ ನಮಸ್ತೆ ಪಾತ್ರಲೆ ಸರ್ ಪಾತ್ರಲೆ ಸರಿ ಹಲೋ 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 ನಮಸ್ಕಾರ ನಮಸ್ಕಾರ ಕೇನುಂಡೆ ಸರ್ ಒಂತ ಸ್ಲೋ ಕೇನು ಆವಾಜ್ ಬಾರಿ ಕಮ್ಮಿ ಬರ್ಕೊಂಡು ಅಣ್ಣ ಇರ್ನ ಆವಾಜ್ ಮಸ್ತ್ ಕಮ್ಮಿ ಬರ್ಕೊಂಡು ಕೇನೊಂದು ಸರ್ ಎಂಕ ಕರೆಕ್ಟ್ ಟೀಕ ಎಸ್ ಸರ್ ಕೇನೊಂದುಂಡೆ ಸರ್ ಕೇನೊಂದು ಎಸ್ ಸರ್ ಪಲ್ಲೆ ಸರ್ ಪಾತೆರ್ಲೆ ನಮಸ್ಕಾರ ಮುರಳೀಧರ್ ಬಲ್ಲಾಳ್ ಪಂಡ ಉಡುಪಿ ಇದೆ ಗೊತ್ತಾಣ ಸರ್ ಪಲ್ಲೆ ಸರ್ ಪಾತೆರ್ಲೆ ಶಿವರಾಮ್ ಭಂಡಾರ್ ಉಳ್ಳೇರೆ ಉಳ್ಳೇರಿ ಸರ್ ಪಾತೆರ್ಲೆ ನಮಸ್ಕಾರ ಆರೇ ಪಾತ್ರ ದಪ್ಪುನು ಭಾರಿ ಖುಷಿಯಲ್ಲಿ ಸರ್ ನಮ್ಮ ಊರದ ಪ್ರತಿಭೆ ಇಡೀ ದೇಶದ ಬೆಳಗೊಂದುಲ್ಲಾರಿದೆ ನಿಜ ಎಸ್ ಸರ್ ಪಲ್ಲೆ ಸರ್ ಪಲ್ಲೆ ನಮ್ಮ ಊರದ ಪ್ರತಿಭೆ ಸರ್ ಮತ್ತೆ ನಿಗಲೆ ಬೆಳಗೋಡು ಯಾರು ಪಣ್ಲೆಕ್ಕನೆ 100 ಬ್ರಾಂಚ್ ಓಪನ್ ಆಗ್ತಿಲ್ಲಕ್ಕ ಅವ್ರು ನಾನು ಓಕೆ ಥ್ಯಾಂಕ್ ಯು ಸರಿ ಸರ್ ಥ್ಯಾಂಕ್ ಯು ಎಸ್ ಮತ್ತೆ ಖುಷಿ ಅಂತ ಥ್ಯಾಂಕ್ ಯು ಎಸ್ ಸರ್ ಕುಡಂಜಿ ಕಾಲರ್ ಉಳ್ಳೇರು ಸುಕುಮಾರ್ ಹೆಗಡೆ ಫೋನ್ ಮಲ್ದೇರೆ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಪಾತ್ರಲೆ ಸರ್ ಎಸ್ ಸರ್ ಗೊತ್ತಾಣ ಸರ್ ಪಾತ್ರಲೆ ಸರ್ ಶಿವರಾಮ್ ಭಂಡಾರ್ ಉಳ್ಳೇರು ಪಾತ್ರಲೆ ಸರ್ ಊರು ಹತ್ತೂರಿ ಪಾತ್ರಲೆ ಭಂಡಾರ ನಮಸ್ಕಾರ ಎನ್ನ ಊರು ಹತ್ತೂರು ಬೆರಂದೈತೆ ಅಚ್ಚಾ ಗೊತ್ತಾಂಡ ಹತ್ತೂರು ಬೆರಂದೈತೆ ನಾನು ಪಡಿಬೇಕೊಂದು ಕಡಂಬೇರ್ನ ಒಂದು ಪೋಣಿಯಲ್ ನಮಗೆ ಪೋಣಿಯರ್ ಬೊಕ್ಕ ಇರ್ನ ಹತ್ತೂರು ಹೋಯ್ತು ಇರಡ ಬೇಟದಲ್ಲಿ ಇರ್ನ ಊರು ಐತೆ ಹೋಯ್ತೆ ಅಂದಕ್ಕೆ ಹೇಳ್ದೈತೆ ನಂಗೆ ಇರಡ ಎಂಕ್ ನಮ್ಮ ಹತ್ತೂರು ಇತ್ತ ಜಾಗಡ್ ಅಚ್ಚುತಾಚಾರ್ಯ ಬಂದುಲ್ಲೇರು ಅತ್ತು ದುಮ್ಮು ಪದ್ದ ಬಂಡಾರಿ ಮುತ್ತು ಬಂಡಾರಿ ಕೊರಗಣ್ಣೆ ಮದಿರ್ತೀರಿ ಯಾರಿಪ್ಪನಾಗ ಎಲ್ಲಿ ಯಾನ ಇದ್ದಂಗೆ ಎಲ್ಪ ವರ್ಷ ಯಾಪಾಗ ಯಾನು ಎಲ್ಲಿಪ್ಪನಾಗ ಗುಲಾಬಮ್ಮ ಹೋಟೆಲ್ ಮದಿರ್ತಿರತಿ ಇದು ಜಲ್ಪತ್ ಅವ್ರು ಬೇತೆ ಇಂಚಿಡ್ದು ನಮ್ಮ ಮೊಯ್ಲೊಟ್ಟು ಬೋಪಿನ ತಾದ್ದಲ್ಪ ಮೊಯ್ಲೊಟ್ಟು ಓಪನ್ ಐತೆ ಕೈಲಾಜ ದೇವಸ್ಥಾನ ಕೈಲಾಜಿ ಲೆಫ್ಟ್ ಸೈಡ್ ರೋಡ್ ಒಂದು ರೈಟ್ ಸೈಡ್ ಒಂದು ರೋಡ್ ಮೊಯ್ಲೊಟ್ಟು ಬೋಪಿನ ತಾದ್ದಲ್ಪ ಮೊಯ್ಲೊಟ್ಟು ಕಿಲ್ಲೊಟ್ಟು ಒಂದು ಜೈನ್ಸ್ ಮೂರು ನಮ್ಮನ ಬೇರೆ ದೊಡ್ಡದೈತೆ ಒಂದು ಯುವರಾಜ್ ಪೋಣಿಯಲ್ ಮಾತ ನಮ್ಮ ಪಪ್ಪನ ಪುದರ್ ಪೋಣಿಯಲ್ ನಗಲು ಬೊಂಬೈ ಇನ್ನ ಪುದರ್ ಮಾತ ಕೇಂದ್ರ ಊರ್ದಾರ ಬನ್ನ ಖುಷಿ ಆಡತ್ತೆ ಒಲ್ಪ ಅನ್ಕೇನ್ ಫೋನ್ ಮಾಡ್ತಾರೆ ಸರಿ ಸರ್ ಥ್ಯಾಂಕ್ ಯು ಸರ್ ಕುಡಂಜಿ ಕಾಲರ್ ಉಳ್ಳೇರೆ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್
ಶಿವರಾಮಣ್ಣ ಅವರಿಗೆ ಹಾರ್ದಿಕ ಶುಭಾಶಯಗಳು. ಥ್ಯಾಂಕ್ ಯು ಸರ್. ನಾನು ಕಡಂಬಲೆ ಸುರೇಶ್ ಭಂಡಾರಿ ಅವರ ಊರಿಂದ ಮಾತಾಡುದು. ಹೇಳಿ ಸರ್. ಹೇಳಿ ಸರ್. ನಮ್ದು ಈಗ ಈ ಸೌತ್ ಕೇಂದ್ರದಲ್ಲಿ, ದಕ್ಷಿಣ ಕನ್ನಡದಲ್ಲಿ ಹೆಚ್ಚಾಗಿ ಹೊರಗಿನ ರಾಜ್ಯದವರು ಬಂದು ಇಲ್ಲಿ ನಿಮ್ಮ ಕಸುಬನ್ನು ಅವ್ರು ಮಾಡ್ತಾ ಇದ್ದಾರೆ. ಕರೆಕ್ಟ್ ನಿಜ. ಮತ್ತೆ ಮತ್ತೊಂದೆಂತ ಹೇಳಿದ್ರೆ, ನಮ್ಮ ಊರಿನವರಿಗೆ ಸ್ವಲ್ಪ ಈ ನಿಮ್ಮ ವೃತ್ತಿಯಲ್ಲಿ ಸ್ವಲ್ಪ ತಾತ್ಸಾರದ ಭಾವನೆ ಉಂಟಾ ಏನದು ತುಂಬಾ ನಿಮ್ಮ ಸಮಾಜದಿಂದ ಬರುವ ಸಂಖ್ಯೆ ತುಂಬಾ ಕಡಿಮೆ ಕೂಡ ಆಗಿದೆ. ಈ ಹೊರಗಿನ ರಾಜ್ಯದವರಲ್ಲಿ ಇರುವಂತ ಒಂದು ವಿನಯತೆ, ಅವರದೊಂದು ತುಂಬಾ ಒಂದು ಕ್ಲೋಸ್ ಆಗಿ ಅವರೆಲ್ಲ ನಮ್ಮ ಕೆಲಸ ಮಾಡುವಾಗ ನಮ್ಮನ್ನು ಕೇಳಿ ಎಲ್ಲ ಮಾಡ್ತಾ ಇರ್ತಾರೆ. ಹಾಗೆ ಈಗ ಅದೇ ನಮ್ಮ ಊರಿನವರ ಸಲೂನಿಗೆ ಹೋಗುವಾಗ ಅವರಿಗೆ ಅಷ್ಟು ಅದರಲ್ಲಿ ಇಂಟ್ರೆಸ್ಟ್ ಇರುವುದಿಲ್ಲ, ಮಾಡ್ಬೇಕಂತ ಹೇಳಿ ಮಾಡ್ತಾ ಹೋಗ್ತಾರೆ ಅಷ್ಟೇ. ಅದು ಆ ತರದೊಂದು ಆಸ್ಪದ ಕೊಡದೆ ನಮ್ಮ ಊರಿನವರೇ ಇದರಲ್ಲಿ ತುಂಬಿಕೊಳ್ಳುವ ಈ ಒಂದು ವೃತ್ತಿಯನ್ನು ಮುಂದುವರಿಸುವಂತ ಒಂದು ವಾತಾವರಣವನ್ನು ನೀವು ನಿರ್ಮಿಸಿ ಕೊಡ್ಬೇಕಂತ ನನ್ನ ವಿನಂತಿ. ನಿಜ. ಎಸ್, ಇದು ವಾಸ್ತವ ಸತ್ಯ ಕೂಡ ತಾವು ಹೇಳಿರುವಂತದ್ದು. ಎಸ್ ಸರ್, ನಿಜವಾಗಿಲೂ ಈಗ ನಿಮ್ಮ ಊರಿನವರಾದ ಸುರೇಶ್ ಭಂಡಾರಿ ಅವರು ಸಹ ನಮ್ಮಲ್ಲಿ ನಿಮ್ಮ ಊರಿನವರೇ ಸೂರಜ್ ಭಂಡಾರಿ ಅಂತೇಳಿ ಇದ್ದಾರೆ, ನಮ್ಮಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಈಗಲೂ ಅವ್ರು ಹೋಟೆಲ್ ಕೆಲಸ ಮಾಡ್ತಾ ಇದ್ರು, ಅವರಿಗೆ ಕೆಲಸ ಚೆನ್ನಾಗಿ ಬರ್ತಾ ಇರಲಿಲ್ಲ, ಆದ್ರೂ ನಾವು ಅವರಿಗೆ ಅವಕಾಶ ಕೊಟ್ಟು ಈಗ 2 ವರ್ಷದಲ್ಲಿ ರೆಡಿ ಆಗಿದ್ದಾರೆ. ಓಕೆ. ಕಾಲರ್ ಸರ್. ಹಲೋ ಸರ್, ನಮಸ್ತೆ. ಹಲೋ ಸರ್ ನಮಸ್ತೆ. ಏನ ಬೋದರೆ ಒಲ್ಪಡದ ಕಾಲ್ ಬಂತು ಸರ್. ನವೀನ್ ಚಂದ್ರ ಭಂಡಾರಿ, ಮಣಿಪಾಲ. ನವೀನ್ ಚಂದ್ರ ಸರ್, ನಮಸ್ತೆ. ಪಾತಲ್ಲ ಸರ್. ಹಲೋ ಪನ್ಲೆ ನವೀನ್, ನಮಸ್ಕಾರ. ನಮಸ್ತೆ. ನವೀನ್ ಚಂದ್ರ ಭಂಡಾರಿ, ಮಣಿಪಾಲ. ಪಲ್ಲೆ ಸರ್, ಪಲ್ಲೆ ನವೀನ್. ನಮಸ್ತೆ ಶಿವರಾಮಣ್ಣ. ನಮಸ್ತೆ. ಒಂದು ಅವೇ ಅಕಾಡೆಮಿ ಒಂದು ಅಕಾಡೆಮಿ ಉಂಡತ್ತೆ ಐಟ್ ಎಂಕಲ್ನ ಉಡುಪಿ ಜಿಲ್ಲೆ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಯುವಕರ್ನೆಕ್ಲಿಗ್ ಒಂಜಿ ಟ್ರೈನಿಂಗ್ ಕೊರ್ಪುನ ಒಂಜಿ ತರಬೇತಿ ಒಂಜಿ ಆಲೋಚನೆ ಮಲ್ತಂಡ ಎಂಚ ಮಂತಂಡ ಎಡ್ಡೆ ಎತ್ತಂಡು ಒಂಜಿ ಮುಲ್ತ ಒಂಜಿ ಜವನಕ್ಲೆ ಮಾತ ಒಂಜಿ ಪ್ರೋತ್ಸಾಹ ಕೊರ್ಲೆಕ್ ಹಾಕೊಂಡು ಜಾಸ್ತಿ ಜನ ಒಂಜಿ ಫೀಲ್ಡ್ ಬರ್ತಾರೆ ಇರಂತದ್ದು. ಅರೇಂಜ್ಮೆಂಟ್ ಮಲ್ಪಲೆ ನಮ್ಮ ಕಲ್ಪ ಕಡಪಡ್ಲೆ. ಎಸ್ ಸರ್, ಥ್ಯಾಂಕ್ ಯು. ಎಸ್, ಮಸ್ತ್ ಕಾಲ್ ಬರೋದುಂಡು ಸರ್. ಆಯ್ತು, ಒಟ್ಟಿಗೆ ಒಂಜಿ ಪ್ರಶ್ನೆ ಆರೊಂಜಿ ಕೇನ್ನಾರ್ ಒಂಜನ ಕಾಲ್ ಮಲ್ತ್ ಕೇಂಡಿರು ಕನ್ನಡ ಪಾತೆರ್ನಾರ್ ಕೇನಂಚಿನ ವಿಚಾರ ನಮಲತ್ತು ಒಂದು ಪೈತ ಮುಲ್ಪ ಊರ್ದ ಸೆಲ್ಲುಂಡೆ ಎಂಚೊಪ್ಪುನಗ ಪಿರೇದಕುಲು ಬರೋದು ನಮ್ಮ ಮುಂಬೈ ಹಿಡ್ದು ಮರಾಠಿ ಮಹಾರಾಷ್ಟ್ರ ಸ್ವಲ್ಪದ ಬರೋದು ನಕುಲು ಘಟ್ಟದಕುಲು ಬರ್ತದೆ ಮುಲ್ಪ ವೃತ್ತಿ ಬದುಕು ಮಾತದ್ದು ಉಪ್ಪೇರು ಆಡ ಮುಲ್ಪದಕುಲು ಅವಂತ ಆಸಾರ ಭಾವನೆ ಹಿಡಿದು ಉಪ್ಪೇರು ದಾದ ಬಂದ್ಪಡ ಸರ್ ಇಲ್ಲ ಅಬ್ಸರ್ವ್ ಮಲ್ದುಪ್ಪಾರಿನೇ ಮಸ್ತ್ ಅಬ್ಸರ್ವ್ ಮಲ್ದ ದೇಪನ್ನಗ ಯಾನ್ ಕಲ್ಪ ಬೇಲೆ ಕಲ್ಪನ ಟೈಮ್ ಓಡು ಒಂದು ಅದಗನೆ ಮತ್ತೆ ನಮ್ಮ ಹಿರಿಯರ್ನಗುಲು ಬೇಲೆ ಉಂತ ಅಂತೇರು ಈರ್ ಬೇಲೆ ಕಲ್ಪನಾ ನಮ್ಮ ಕಲ್ಪನೆ ಅಗುಲ್ ಮತ ಅಗಲ ಜೋಗುಲೆ ಕಲ್ಪವಂತ ಜೇರು ಓಕೆ ಒಂದು ಇತ್ತೆ ಒಂಜಿ ಒಂದು ಇತ್ತೆ ಜನಕಲೆಗೂ ಪನ ಅವು ಒಂಜಿ ಥರ ಒಂದೇ ಆತನ ಬೊಡ್ಚಿ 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 ಒಂದು ಇತ್ತೆ ಪೇದದಾಗ ಮಾತ ಬಲ್ಪೇರು ಯಾನ್ ಪನ್ಪಂಡ ಒಂದು ನಮ್ಮ ಈ ಬೇಲೆ ಒಂಜಿ ಉದ್ಯೋಗ ಪನ ಒಂಜಿ ಸಂಸ್ಥೆ ಪೂರ ಭಾರಿ ಮಲ್ಲ ಪನ ಭಾರಿ ಮಲ್ಲ ಒಂದು ಇದು ಲಾರೆಲ್ ಕಂಪನಿ ಉಂಡು ಅಗುಲು ಈ ನಮ್ಮ ಸಲೂನ್ದ ಒಂದೆಟ್ಟು ಅಗುಲು ಏನಕ್ಕೆ 276 ಕಂಟ್ರಿ ಉಳ್ಳೇರು ಅಗಲ್ ಇಂಡಿಯಾಗ ಕಾರ್ಡ್ ದಿಡ್ಬೇಕು ಅಗುಲು ಪನ ಅಬ್ಸರ್ವಪತಿ ಆಯ ನಿಜ ಒಂದು ನಮ್ಮಡ ಆ್ಯಕ್ಚುಲಿ ನಮಕ್ ದಾಯಿ ನೆತ್ತ ಬಗ್ಗೆ ನಾಲೆಜ್ ಉಪ್ಪುಜಿ ಜಾಸ್ತಿ ದೇಗಂದ ಗೊತ್ತಾಪಜಿ ಪನ್ನಾಗ ನಮ್ಮ ಇನ್ನಿಲ್ಲ ಒಂದು ಸವಿತಾ ಸಮಾಜದ ಒಂದಿತ್ತು ನಾನು ಅವಳ ಪಂಡ ನೋಡಿ ದುಮ್ಮಲ ಪಂತ ಪನ ಪ್ರತಿಯೊಂದು ಕೊಡಲ ಮಲ್ಪಲೆ ಎಂದು ಅಂಡತೊಲಿತ ನಮ್ಮವರು ಸೌತ್ ಕಡೆ ಕಮ್ಮಿ ಒಂದು 280 ಜನ ಮುಟ್ಟ ಇಪ್ಪೇರು ಯಾನ್ ಪಂಡ ಕುಡ್ಲಾಡ್ದು ಇಂಚಿ ಕುಂದಾಪುರ ಮುಟ್ಟ ಇವನ್ ಗಟ್ಟಾಡ್ಲ ಉಳ್ಳೇರು ಪನ ಈ ಬೇಲೆಡ್ ಒಂಜಿ ಅಗಲ್ನ ಫ್ಯಾಮಿಲಿ ನಡ್ಪುಲ್ಲಕ್ಕ ಅಗಲ್ನ ಬುಡಿ ಜೋಕುಲ್ ಫ್ಯಾಮಿಲಿ ನಡ್ಪುಲ್ಲಕ್ಕ ದಾಲ ಕಮ್ಮಿಜಿ ದುಮ್ಮದವ್ರು ಪನಂತೇರು ಪನ ಎನ್ಕುಲು ಅದ ಮುಟ್ಟು ಪತಂಪು ಅಂತ ಯಾನ್ಲ ಪನ ಈ ಬಾಲಡ್ ಬೇಲೆ ಕಲ್ದೀನಿ ಮ್ಯಾನುವಲ್ ಮಿಷಿನ್ ಕಲ್ದೀನಿ ಪಂಪು ಇಂಚ ನೀರು ಹಾಕುವಂತ ಇನಿಕ್ ಪೂರ ಎಲೆಕ್ಟ್ರಾನಿಕ್ ಇತ್ತು ಈಸಿ ಉಂಡು ಅಂಡಲ್ಲ ಬೇಲೆ ಕಲ್ತೊಂದಿಜ್ಜೇರು ದುಮ್ಮದವ್ರು ಪೊನಂತೇರು ಎಂಕುಲು ಒಂದು ಫೋನಾಗ ಕೈಟ್ ಪೋತಮ ಪಿನ್ ಬನ್ನಾಗ ತರೆಟ್ ಪೋತಮ ಬರ್ಪಿನಿ ಓಕೆ ಪನ ಎಂಕು ಯಾನದಾಗ ಪಿದ ಪೋದ್ ಬೇಲೆ ಮಂತಂತ ಪನಾಗ ಪುಲ್ಯಕಾಂಡ ಬಟ್ರನಗುಲು ಬ್ರಾಣೆರೆಗ್ ಮಾತ ಒಂದು ಸೂರಜ್ ಉಗೋಡ್ ದುಂಬ ದಾವಡ್ ದುಂಬ ಪೋದು ಕಟಿಂಗ್ ಮಲ್ಪನ ಟೈಮ್ ಇತ್ತಂಡು
ಪುಳ್ಳೆಕಾಂಡ ಪನಗ 4 ಕಿಲೋಮೀಟರ್ 5 ಕಿಲೋಮೀಟರ್ ನಮ್ಮ ಕಾಫಿ ತೋಟ ಚಹಾ ತೋಟದ ಮಧ್ಯೆ ಪೋದು ಸೂರ್ಯೋದಯದ ದುಂಬೆ ಒಂದು ಕಟ್ ಮಾಡ್ಕೊಂಡು ಬ್ರಾಹ್ಮಣರಿಗೆ ಎಸ್ ಬಟ್ ಅವು ಇತ್ತ ಪೂರ ಪೋತುಂಡು ದುಂಬು ಇಲ್ಲದ ಉಲಾಯ ಪೋರಜ್ಜಿ ಜಾಲ್ಡ್ ಕಟಿಂಗ್ ಮತ್ತು ಅವ್ರು ಮೀದು ಉಲಾಯ ಪೋಡು ಕರೆಕ್ಟ್ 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 ನಿಜ ನಿಜ ಇದೇನು ಪುರ ಫುಲ್ ಫೇಸ್ ಮಲ್ತದ ಬೈದಿನ ಅತ್ತೆ ಓಕೆ ಎಸ್ ವರ್ಕ್ ಮಲ್ಪೋಡು ಹಾಕೊಂಡು ವರ್ಕ್ ಮಲ್ತಿನಕ್ಕೆ ಶಿವರಾಮ್ ಬಂಡರ್ಲ್ ಡಾಕ್ಟರ್ ಶಿವರಾಮ್ ಬಂಡರ್ಲ ಆತೇರೆ ವರ್ಕ್ ಮಲ್ತಿನಕ್ಕೆ ಮೇರೆಗೆ ಪ್ರತಿಷ್ಠಿತ ಅವಾರ್ಡ್ ಗೌರವ ಪ್ರಶಸ್ತಿ ಬೈದಂಡು ವರ್ಕ್ ಮಲ್ತಿನಕ್ಕೆ ಮೇರಿತೆ 22 ಸೆಲೂನ್ ದಿಗೊಂದರೆ ಎಸ್ ದ್ಯಾಟ್ಸ್ ವೈ ಈಸ್ ನಮ್ಮ ಪ್ರೌಡ್ ಫೀಲ್ ಬರ್ಪುಂಡು ನಮ್ಮ ಆರಡ ಪಾತೆರ್ನಾಗನೆ ಸೊ ಆಯ್ತು ಒಟ್ಟಿಗೆ ಕುಡಂಜಿ ಮಲ್ಲ ವಿಚಾರ ಎಕಡೆ ಪಲ್ಲಾಗನೆ ನಮ್ಮ ದೇಶ ಕಾಪುನಂಚಿನ ಯೋಧರು ಸೈನಿಕರಿಗೆ ಒಂಜಿ ಗೌರವ ಸೂಚಿಸವನಂಚಿನ ನಿಟ್ಟಿಡು ಬಾರಿ ಪೊರ್ಲುದ ಶಿವಾಸ್ ಸೆಲ್ಯೂಟ್ ಪನ್ಪುನಂಚಿನ ಒಂಜಿ ಸೆಲೂನ್ ಸ್ಟಾರ್ಟ್ ಮಲ್ದೇರು ವೆರಿ ಬ್ಯೂಟಿಫುಲ್ ಆ್ಯಂಡ್ ವೆರಿ ಯುನಿಕ್ ಒನ್ ಎಂಚೊಂಡು ಹೊರತು ಒಂದು ಬಾರಿ ಎಸ್ ಸರ್ ಒಂದು ಶಿವಾಸ್ ಸೆಲ್ಯೂಟ್ ಇತ್ತ ಮಸ್ತ್ ಟ್ರೆಂಡಿಂಗ್ ಉಪ್ಪುನಂಚಿನ ವಿಚಾರ ಇಡೀ ದೇಶ ಎಲ್ಲ ತೂತುಂಡು ಈ ಒಂದು ವಿಚಾರನ್ನು ಬಾರಿ ಪುಗರ್ತದ ಪಾತ್ರ ಪನೊಂದುಂಡು ಆ್ಯಂಡ್ ಈ ಸೆಲ್ಯೂನ್ದ ಓನರ್ ನಮ್ಮ ತುಳುವೇರ್ನ ಪೆರ್ಮೆ ಪಂಡ್ರೆ ಎಂಕ್ಲೆ ಬಾರಿ ಖುಷಿ ಹಾಕೊಂಡು ದಳ ಪನ್ಪಡು ಸರ್ ಒಂದೊಂಜಿ ಕಾನ್ಸೆಪ್ಟ್ ಆ್ಯಂಡ್ ದಾಯ್ ಮಲ್ಪೊಡು ಆ್ಯಂಡ್ ವೈ ಪನ್ಪುನಂಚಿನ ವಿಚಾರ ಸರ್ ಒಂದು ಇಂಚನೆ ಲಾಕ್ಡೌನ್ ಇಂಕು ಒಂದು ಬೈದಿನ ಒಂದು ಪನ ನಮ್ಮ ಒಂಜಿ ಯಾಂಪನ ಆ್ಯಕ್ಚುಲಿ 3 ವರ್ಷ ತುಂಬು 26 ಜನವರಿದ ಒಂದಕ್ಕೆ ಡೆಲ್ಲಿ ಹೋದಿತ್ತೆ ಅದಾಗ ಏನ ನಮ್ಮ MP ಚಂಬೂರ್ದ ಆರು ಎನ್ನ ಬಾರಿ ಕ್ಲೋಸ್ ಫ್ರೆಂಡ್ ಆರು ಎನ್ನ ಫ್ಯಾಮಿಲಿ ತೊಟ್ಟು ಪೋತೀನಿ ನಾನು ಆರು ಎನ್ನ ಫ್ಯಾಮಿಲಿ ಪಂದು ಎಂಗು VIP ಕುಲ್ಲಾದ ಪೂರ ನಮ್ಮ ಏರ್ಫೋರ್ಸ್ ದಗಲ್ನ ಆರ್ಮಿ ದಗಲ್ನ ಪೂರ ಒಂದೇನು ಮತ್ತು ತೂನಗ ಎಂಗೆ ಬಾರಿ ಖುಷಿ ಆಂಡ್ ಬೊಕ್ಕ ಈ ಸರಿ ಲಾಕ್ಡೌನ್ ಕೂತೊಂದು ಎನ್ನನಾಗ ಇಂಚಿನ ಎಣ್ಣೆ ನಮ್ಮ ಮತ್ತು ಈತ ಮಾತ ಜವನೇರು ಆರ್ಮಿ ಪೋಸ್ಟ್ ಮಾತ್ರ ನಂಗೆ ದೇಶಕ್ಕೆ ಒಂದು ಮಾಲ್ಪೊಂಡು ನಮಲ ದಾಲ ಮೊಗಲಿಗೆ ಒಂದು ಪನ ಮೊಗಲಿಗೆ ದಾಲ ಒಂದು ಮಾಲ್ಪೋಡು ಆಂಡ್ ಕರೆಕ್ಟ್ ಅವು ದೇವದಟ್ಟಿ ಎన్ని ಲೆಕ್ಕನ ಆಂಡ್ ಇತ್ತ ಮಾತ್ರ ಎಂಕ್ಲ ಬಾರಿ ಮಲ್ಲ ಒಂಜಿ ಬಾರಿ ಪ್ರೌಡ್ ಫೀಲ್ ಹಾಕೊಂಡು ಯಾನ್ ದಾಲಾಂಡ ಒಂಜಿ ಕಿಂಚಿತೊಂಜಿ ಸೇವೆ ಮಾಡ್ತಾ ಎಸ್ ಸರ್ ತೂಂದುಲ ಫುಲ್ ನಮ್ಮ ಈ ಸೈನಿಕರಿಗೆ ಯೋಧರಿಗೆ ಅಭಿಮಾನ ಗೌರವ ಸೂಚಿಸುವಂಚಿನ ದೃಷ್ಟಿಡು ಮಲ್ದಾರ ಬಾರಿ ಪುರ್ಲುಂಡು ಎಂಚಿನ ಪುರ ವಿಶೇಷತೆ ಉಂಡು ಸರ್ ಈ ಸಲೂನ್ಡು ಪೂರ ತೊಲೆ ಮೈನ್ ಡೋರ್ಡು ನಮ್ಮ ಒಂದು ಮಲ್ದಾಗ ರೈಫಲ್ ಡೋರ್ಡು ಉಲಾಪಿದೆ ವೈಪುನ ಮೈನ್ ಡೋರ್ಡು ರೈಫಲ್ ಒಂದು ಆಕ್ಚುಲಿ ಫೇಶಿಯಲ್ ರೂಮ್ ದ ಕ್ಯಾಬಿನ್ ಬೊಕ್ಕ ಅವಳು ಫ್ಲೈಟ್ ಉಂಡು ಬೊಕ್ಕ ಬುಲೆಟ್ ಉಂಡು ಎಸ್ ಪುನಃ ಒಂದು ಬೇತೆ ಪೂರ ಸುಭಾಷ್ ಚಂದ್ರ ಬೋಸ್ನ ಫೋಟೋ ಉಂಡು ಓಕೆ ಪುನಃ ಪ್ರತಿಯೊಲ್ಲ ಪೂರ ಥೀಮ್ ಶಿವ ಸಲ್ಯೂಟ್ ಬೋಡ್ತಿನ ಇಂಚಿನ ದೇಶ ಪ್ರೇಮ ಬರೋಡ್ ಆಯ್ತು ಉಲೈ ಪೋನಗನೆ ದೇಶ ಪ್ರೇಮ ಪನ್ಪಂಚಿನ ಫೀಲ್ ಒಂದು ಪೂರ ಒರಿಜಿನಲ್ ಹೆಲ್ಮೆಟ್ ಎಸ್ ಬೊಕ್ಕ ಬುಲೆಟ್ ಪ್ರೂಫ್ ದ ಬಾಕ್ಸಸ್ ಮತ್ತ ಎಸ್ ಪುನಃ ಪೂರ ಬ್ಯಾಚ್ ಪೂರ ಆರ್ಮಿದ ನೇವಿದ ಪೂರ ಬೇತೆ ಒಂದೊಂದು ನೆಟ್ ಓಕೆ ಎಸ್ ಒಂದು ಶಿವಾಸ್ ಸೆಲ್ಯೂಟ್ ಪನ್ಪುನಂಚಿನ ಹೊಸ ಸೆಲೂನ್ ಸ್ಟಾರ್ಟ್ ಮಾಡ್ದಾರೆ ಒಂದು ಇಡೀ ನಮ್ಮ ದೇಶಡ್ಲ ಪುಗರ್ತೆ ಪಡೆಯಿನ ಅಂಚಿನ ಒಂಜಿ ವಿಚಾರ ಆ್ಯಂಡ್ ಇನ್ನೇನು ಸ್ಟಾರ್ಟ್ ಮಾಡ್ದಿನ ನೆತ್ತ ಓನರ್ ನಮ್ಮ ತುಳುವದ ಪೆರ್ಮೆ ಪಂಡ್ರೆ ಎಂಕ್ಲೆಗ್ಲ ಖುಷಿ ಹಾಕೊಂಡು ಎಸ್ ಸರ್ ಈ ಗೌರವ ಡಾಕ್ಟರೇಟ್ ಬೊಕ್ಕ ಭಾರತ್ ಗೌರವ ಸಮ್ಮಾನ್ ನಿಜವಾದ್ಲ ಬಾರಿ ಖುಷಿ ಹಾಕೊಂಡು ಈ ಒಂಜಿ ಅವಾರ್ಡ್ದ ಬಗ್ಗೆ ದಾದ ಪನ್ಪಡ್ ಸರ್ ಗೌರವ ಡಾಕ್ಟರೇಟ್ ಎಂಚ ಬತ್ತಡ್ ಆ್ಯಂಡ್ ಇರ್ನ ಒಂಜಿ ವರ್ಕ್ದ ವಿಚಾರ ಅಡ್ಗ ಬೊಕ್ಕ ಭಾರತ್ ಗೌರವ ಅವಾರ್ಡ್ ನೆತ್ತ ಬಗ್ಗೆ ಒಂದು ಪೂರ ಭಾರತ್ ಗೌರವ ಅವಾರ್ಡ್ ಆ್ಯಕ್ಚುಲಿ ಮಧುರ್ ಭಂಡಾರ್ಕರ್ ರೆಕಮೆಂಡೇಶನ್ ಮಲ್ತದ್ದು ಎಂಕ್ UK ಕೋಲ್ ಬತ್ತದ್ದು ಅಲ್ತ ಯೂನಿವರ್ಸಿಟಿಡ್ ಭಾರತ್ ಗೌರವ ತಿಕ್ಕಿದ್ದೀನಿ ಒಂದು ಪೂರ ಬನ್ನಾಗ ಒರೆಡ್ದೋರಿ ಪೂರ ಕನೆಕ್ಷನ್ ಹಾಕೊಂಡು ಪನ್ನ ದುಮ್ಮದ ಪೂರ ತೂಪೇರು ಯಾನ್ ಬೊಕ್ಕ ಯಾನ್ ವರ್ಷೋಡ್ 2 ಸರಿ ದುಂಬು ಕಮ್ಮಿಲ 14 ಕಂಟ್ರಿ ತಿರುಗಿದೆ ಪನ ಎಂಕ್ಲಂಚ ಸೆಮಿನಾರ್ ಜಾಯಿನ್ ಮಾಡ್ಪ ತೂಪಿನ ಬೇಲೆ ಕಲ್ಪುನ ಇತ್ತಲ ಪನ ದಾಲ ಕಲ್ಪೋಡು ದಾಲ ಅಚೀವ್ ಮಾಡ್ಪೋಡು ಅಚೀವ್ಡ್ ಸಮಥಿಂಗ್ ನಾವು ಬಟ್ ఏ పాండల ఈ ఉంజి ఫీల్డ్ బోర్డ్ చిత్తున వెరీ స్ట్రగల్ ఉండు కష్ట పన్పనంచిన ఫీల్ బైదితన ఏ పాండల వరాండల ಸರ್ ಇಜ್ಜಿ ನಮ್ಮ ಈ ಬೇಲೆ ಕಲ್ತಿನ ಬೊಕ್ಕ ಇವನ್ ಏನು ಮುಂಬೈ ಪೋಯಿನ ಬೊಕ್ಕ ದೇವರ ದೇಟ್ ಎಂಕ್ ದೇವರ ಪನ ಪಿರತುರ್ಗು ತುವರ ತೂಪಿನ ಅವಕಾಶ ಕೊರ್ಜೇರು ಯಾನ್ ಬೊಕ್ಕ ಒಂದತ್ತಂದ ಎಂಕ್ ಬೇತೆ ಬಂದ ಬಿಸ್ನೆಸ್ ಮಸ್ತು ಜನ ಲೆತ್ತೇರು ಅಂಡ ವೈಕಲ ಪೋಯ್ಜಿ ಒಂದೇ ಎನ್ನ
ಬ್ರೆಡ್ ಅಂಡ್ ಬಟರ್ ಬಂದು ಒಂದೇ ಮಲ್ತಂಪಯ ನನ್ನಲ್ಲ ಇಂಕ್ ಬೇತ ಊಲ ಮಲ್ಪರ ಅಜ್ಜಿ ಖಾಲಿ ಒಂದೇನೆ ಸಲೂನ್ ಬಿಸ್ನೆಸ್ ಮಲ್ಪರ. ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇಬ್ಬರಾಗ ಏನು ಕೆಲವು ಜನತೊಟ್ಟಿಗೆ ಇಂಟರ್ವ್ಯೂ ಮಲ್ಪನಾಗ ಮಸ್ತ್ ಜನ ಇಂಚಿನ ಸಾಧಕರನ್ನ ಸೀಟ್ ಹಿಡ್ಕುಲ್ನಾಗ ವೇತೋ ಜನ ಅಕಲ ಸ್ಟ್ರಗಲ್ ಅಕಲ ಪರಿಶ್ರಮ ಅಕಲ ಶ್ರದ್ಧೆ ಅಕಲ ಕಣ್ಣೆದುರುಗಿತ್ತೀನಿ ಒಂಜಿ ಯಾಂದಾಲ ಮನ್ಪೋಡು ಪನ್ಪಂಚಿನ ಒಂಜಿ ಹಠ ಆ ಹಠಟ್ಟೆ ಚಾಲಟ್ಟೆ ಮಲ್ತೀರ ಅವೇತೋ ಕಷ್ಟ ಬತ್ತಂಡು ಅಂಡ್ ಅವೇನು ಏತ್ ಕೊಂಕ್ ಪನ್ಪರೆ ಇಂಕ ಅವ್ವ ಆಪುಜಿ ಉಂದಾಪುಜಿ ಹಿಂಗೆ ಬ್ಯಾಕ್ಗ್ರೌಂಡ್ ಇಜ್ಜಿ ಎಂಡ ಕಾಸಿಜ್ಜಿ ಮಲ್ಪರ ಕಷ್ಟ ಒಂದುಂಡು ಇಂಕ ಲಕ್ ಸರಿ ಇಜ್ಜಿ ಇಂಚಿನಕಲ್ ನಡುಟು ನಿಖುಲ್ ನಮ್ಮ ಯುವಕರಿಗೆ ಏಪಲ ಮಾಡೆಲ್ ಆದುಪ್ಪಾರು ಆ್ಯಂಡ್ ಆದರ್ಶ ಆದುಪ್ಪಾರು ಅವೇತೋ ಕಾಲ್ ಬರೋದುಂಡು ಆ್ಯಂಡ್ ಆ ಸಮಯದ ಬೋಲ ಮಸ್ತ್ ಉಂಡು. ಸೊ ಐಕ್ ಬೋಡದು ಎಸ್ ಕೊನೆ ಲಾಸ್ಟ್ಗೆ ಅದು ಸರ್ ಮಾತ ನಮ್ಮ ಯುವಕಿಯರಿಗೆ ತುಳುನಾಡ್ದಾಕ್ಲೆಗೆ ಇರು ತುಳುನಾಡು ಉಲ್ಲರ್ ಕೋಡ ಬೈದರ್ ಇನಿ ಉಲ್ಲರ್ ಎಲ್ಲ ರಿಟರ್ನ್ ಪೋಪರ್ ಬಿಸಿ ಶೆಡ್ಯೂಲ್ ನಮ್ಮ ಕುಡ್ಲ ವಾಹಿನಿಗಳ ಬೈದರ್ ಲಾಸ್ಟ್ಗೆ ಅದು ಮಾತ ಯುವಕಿಯರಿಗೆ ಇಡೀ ನಮ್ಮ ಸಮಾಜಕ್ಕೆ ಇರಿನ ಒಂಜಿ ಸಂದೇಶ ಸರ್. ಬಂಗ ಬಲ್ಲೆ ಹಾರ್ಡ್ ವರ್ಕ್ ಮಲ್ಪಲೆ ಪಾಸಿಟಿವ್ ಆದ ನಮ್ಮ ಆತ್ಮಪೂರ್ವಕ ಆದ ನಮ್ಮ ಮಲ್ಪನ ವಾ ಒಂಜಿ ಬೇಲೆಲ್ಲ ಅವಾರ್ಡ್ ಐಕ 100% ಕೊರ್ಲೆ ಅವೇ ನಮ್ಮನ್ನು ಬೇರೆ ಬತ್ತ ಬರ್ಕೊಂಡು ಅವೇ ಅವು ನಮ್ಮ ಪಾತೆರ ನಮ್ಮ ಪಾತೆರ ಲೆಕ್ಕ ಮಲ್ಪೋಡು ನಮ್ಮ ಬರ್ತಿನ ಶ್ರಮ ಅವು ನಮ್ಮನ್ನು ಪಾತ್ರ ಲೆಕ್ಕ ಮಲ್ಪೋಡು. ನಿಜ ಎಸ್ ಸರ್ ಬ್ಯೂಟಿಫುಲ್ ಎಸ್ ಒಂದು ಶಿವಾಸ್ ಹೇರ್ ಡಿಸೈನರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ನೆತ MD ಡಾಕ್ಟರ್ ಶಿವರಾಮ್ ಭಂಡಾರಿ ಮೇರ್ನ ಒಂಜಿ ಪಾತೆರ ಬಾರಿ ಪೊರ್ಲು ಪಾತೆರೇರು ಪೊರ್ಲು ಪಾತೆರನ ಜಾಸ್ತಿ ಮಸ್ತ್ ಜನ ಬಾರಿ ಪೊರ್ಲು ಮೇರೆ ತೂಪವೇರು ನಮ್ಮ ದೇಶ ತೂಗಿನಂಚಿನ ನಮ್ಮ ತುಳುನಾಡು ತೂಗಿನಂಚಿನ ಅಪ್ರತಿಮ ಸಾಧಕಿಯರ ಮೇರೆ ಬಾರಿ ಖುಷಿ ಆಪುಂಡು ಮೇರ್ನ ಬಗ್ಗೆ ಪಾತೆರ್ನಾಗ. ಎಸ್ ಇದು ಈ ಹೊತ್ತಿನ ವಿಶೇಷ, ಹೆಮ್ಮೆ ಆಗುತ್ತೆ ಕೆಲವು ವಿಚಾರಗಳ ಬಗ್ಗೆ ಮಾತನಾಡಿದಾಗ. ಆ್ಯಂಡ್ ಯಾಕೆ ಇವತ್ತಿನ ಕಾರ್ಯಕ್ರಮ ನಾವು ಪರ್ಟಿಕ್ಯುಲರ್ ಆಗಿ ಮಾಡಿದ್ದೇವೆ ಅಂತ ಬಂದಾಗ ಎಸ್ ಅನೇಕ ಜನರ ಒಂದು ಮಾತಿದೆ, ನಮ್ಮ ಕ್ಷೇತ್ರ ಸ್ವಲ್ಪ ಬೇರೆ ರೀತಿ ಇದೆ, ನಮ್ಗೆ ಇದರಲ್ಲಿ ಸಾಧನೆ ಮಾಡಲಿಕ್ಕೆ ಆಗಲ್ಲ, ಏನು ಮಾಡಲಿಕ್ಕೆ ಆಗಲ್ಲ ಅನ್ನೋದಾದ್ರೆ ಈ ಕ್ಷೇತ್ರದಲ್ಲೂ ಕೂಡ ಸಾಧನೆ ಮಾಡಬಹುದು ಅನ್ನುವಂಥದ್ದು ದೊಡ್ಡ ಮಟ್ಟದ ವಿಚಾರ. ಅದರಲ್ಲೂ ಕೂಡ ನಮ್ಮ ತುಳುನಾಡಿನಲ್ಲಿ ಈ ಕ್ಷೇತ್ರದಲ್ಲಿ ಮುಂದೆ ಹೋಗುವಂಥದ್ದು ತುಂಬಾ ಕಷ್ಟ ಅನ್ನುವಂತಹ ವಿಚಾರವನ್ನ ಆ ಒಂದು ಮೈಂಡ್ ಸೆಟ್ ಕ್ರಿಯೇಟ್ ಮಾಡಿದ್ದಾರೆ, ಆ ಒಂದು ಮೈಂಡ್ ಸೆಟ್ ಇದೆ. ಸೊ ಆದರೆ ಈ ಕ್ಷೇತ್ರದಲ್ಲಿ ನಾನು ಇಡೀ ದೇಶ ನೋಡುವಂತಹ ಕೆಲಸವನ್ನ ಮಾಡಬಹುದು ಅನ್ನುವಂಥ ದೃಷ್ಟಿಯಲ್ಲಿ ಮುಂದೆ ಹೊರಟಂತವರು ಇವರು. ಹೆಮ್ಮೆಯಾಗುತ್ತೆ. ಕೇಶ ವಿನ್ಯಾಸ ಕ್ಷೇತ್ರದಲ್ಲಿ ಅದೆಷ್ಟೋ ಜನರು ಇದ್ದಾರೆ, ಸಾಧಕರಿದ್ದಾರೆ. ಅವರ ನಡುವಲ್ಲಿ ಈ ಒಂದು ಕ್ಷೇತ್ರದಲ್ಲಿ ಗೌರವ ಡಾಕ್ಟರೇಟ್ ಪಡೆದಂತಹ ಪ್ರಥಮ ಭಾರತೀಯ ಅಂತ ಹೇಳಿದ್ರೆ ಅದು ನಮ್ಮ ತುಳು ಅಂತ ಹೇಳಲಿಕ್ಕೆ ಅದು ನಮಗೆ ಹೆಮ್ಮೆ, ಎದೆ ತಟ್ಟಿ ಹೇಳುವಂತಹ ವಿಚಾರ. ಜೊತೆಗೆ ಭಾರತ್ ಗೌರವ ಸಮ್ಮಾನ್, ಇಂತಹ 10 ಹಲವಾರು ಪ್ರಶಸ್ತಿಗಳು, ಮುಂಬೈಯಲ್ಲಿ 22 ಸೆಲೂನ್ಗಳು, ಇಂತಹ 10 ಹಲವಾರು ಸಾಧನೆಗಳು. ಎಸ್ ಡಾಕ್ಟರ್ ಶಿವರಾಮ್ ಭಂಡಾರಿ ಅವರ ಹೆಸರಿನಲ್ಲಿರುವಂಥದ್ದು. ಇವರು ವೈದ್ಯರಲ್ಲ, ಆದರೆ ಡಾಕ್ಟರ್ ಅನ್ನುವಂಥ ಹೆಸರು ಎದುರು ಬಂದಿದೆ. ಯಾಕೆ ಈ ಗೌರವ ಡಾಕ್ಟರೇಟ್ ಸಿಕ್ಕಿದೆ? ಅವರ ಪರಿಶ್ರಮ, ಶ್ರದ್ಧೆ, ಪ್ರಾಮಾಣಿಕತೆಗೆ. ಸೊ ಇದೆಲ್ಲವೂ ಕೂಡ ನಮ್ಮ ಯುವಕರಿಗೆ ಸಾಕ್ಷಿ, ಇದೆಲ್ಲವೂ ಕೂಡ ನಮ್ಮ ಯುವಕರಿಗೆ ಸ್ಫೂರ್ತಿ ಅಂತ ಹೇಳ್ತಾ ಅಂಡ್ ಒನ್ಸ್ ಅಗೇನ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಕುಡ್ಲಾಗ್ಲ ಮಸ್ತ್ ಥ್ಯಾಂಕ್ ಯು. ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ನನ್ನಲಾತು ಇರ್ನೊಂಜಿ ನನ್ನಲಾತು ನಮ್ಮ ಯುವಕರಿಗೆ ಸ್ಫೂರ್ತಿ ಆದು ಪಡ್ ಅಂಡ್ ಬರೋದು ಪ್ಲೇಸ್ ಸರ್ ಊರಿಗೂ ಎಂಗಲ್ ಮಿಸ್ ಮಾಡ್ತಂದಪ್ಪ. ದಟ್ಸ್ ವೈ ಥ್ಯಾಂಕ್ ಯು, ಬಾರಿ ಖುಷಿ ಅಂಡ್ ಇರ್ನ ಪಾತೆರಡು ನಿಷ್ಕಲ್ಮಶವಾಯಿನಂಚಿನ ಪಾತೆರ, ಪ್ರಾಮಾಣಿಕವಾಯಿನಂಚಿನ ಪಾತೆರ. ಎಸ್ ದಟ್ಸ್ ವೈ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್. ಎಸ್ ವೀಕ್ಷಕರು, ಇದು ಇವತ್ತಿನ ವಿಶೇಷ. ನಮ್ಮ ಸ್ಟೈಲಿಶ್ ಸ್ಟಾರ್ ಎಸ್ ಡಾಕ್ಟರ್ ಶಿವರಾಮ್ ಭಂಡಾರಿ ಅವರು. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕೂಡಲ ನ್ಯೂಸ್ 24/7.